ನೀನು ಪಂಡ ರೋಲ್ ಉಂಡು ಒಂದು ಬಟ್ ಡಿಸ್ಕಸ್ ಮಾಡ್ಬೇಕು ಬಲ್ಲೆ ಪಂಡರು ಪ್ರಾಬಬ್ಲಿ ನಮ್ಮ ಡಿಸ್ಕಷನ್ ಒಂಜಿ 10 ನಿಮಿಷ ಆದಪ್ಪು ನಾನು ಬತ್ತೆ ಆರು ಬತ್ತೆ ಕಾರ್ ಪಾರ್ಕ್ ಮಲ್ತ ಟೀ ಬೇರ್ತೀರಿ ನಮ್ಮ ಯಾನ್ಲ ಆರ ಕೆಲಸ ಆರ ಹಿಂದಿ ಪಾತೀರಿ ನೀವು ತುಳುಡ್ಲ ಪಾತೀರಿ ನಮ್ಮ ಎರಡು ಕೆಲಸ ಯಾನ್ ಅಂಟು ಆಟೋಮೆಟಿಕ್ಲಿ ಹಿಂದಿ ಬರ್ಕೊಂಡು ಅವರೆಲ್ಲ ಮಿಕ್ಸ್ ಮಸಾಲ ಆದ್ಕೊಂಡು ದೇಖ್ತಿ ಮೂವಿ ಅವರ ಎಸ್ ಶೂಟರ್ ಆರ ಸ್ಟಾರ್ಟ್ ಮಾಡ್ತಾರೆ ಈ ಸೈಡ್ ಅಲ್ಟೆಲ್ಲ ಸ್ಟಾರ್ಟ್ ಮಾಡ್ತಾರೆ ಆ ಒಂಜಿ ಕ್ಯಾರೆಕ್ಟ್ ಉಂಡು ಇಂಚ ಉಂಡು ಪಂಡೆ ಪಂಡೆ ಒಂದು ಎಲ್ಲೆಂಜಿ ಸ್ಟಾರ್ಟ್ ಒಂಜಿ 3-4 ದಿನ ಶೂಟ್ ಇಟ್ಕೊಂಡು ಅಂಚನೆ ಕಾಸ್ಟ್ಯೂಮ್ ನಮ್ಮ ಟೀಮ್ದಾಗ್ಲು ಟೀಮ್ದಾಗ್ಲು ಕಾಲ್ ಮಾಡ್ತಾರೆ ಮತ್ತೆ ಅಪ್ಡೇಟ್ ಡೀಟೇಲ್ಸ್ ಬರ್ಕೊಂಡು ಬಂದಿದ್ದಾರೆ ಎಲ್ಲ ಒಂದು 2 ಕ್ವಶನ್ಸ್ ಕೇಂದ್ರ ಸಾಯಿ ಪರ್ಯ ಓಕೆ ತಿಕ್ಕಿಗೆ ಫಂಡ್ ಇದೆ ಆತೆ ಸ್ಟೋರಿಗೋಸ್ಕರ ಬರೋಂದುಲ್ಲೇರು ಕಾಂಟೆಂಟ್ಗೋಸ್ಕರ ಬರೋಂದುಲ್ಲೇರು ಆ್ಯಂಡ್ ಈರು ಪಣ್ಲಕನೆ ಇತ್ತೆ ರೀಸೆಂಟ್ಲಿ ಎನ್ನ ಒಂಜಿ ಫಿಲ್ಮ್ ರಿಲೀಸ್ ಆ್ಯಂಡ್ ಐಟ್ಲ ಒಂಜಿ ಪಾತ್ರ ಉಂಡು 90 ml ಅವಲ ಒಂಜಿ ಡಿಫ್ರೆಂಟ್ ಅಂದು ರಂಜಿತೇರ್ನ ಸೊ ಅವೇನು ನಮ್ಮ ತೂನಾಗ ಒಲ ಇತ್ತೆ ಜನಕ್ಕುಲು ಇತ್ತೆ ಆ ಲೈನ್ ಡೇ ಆ ಸಕ್ಸಸ್ ಆ ಮೋಕೆ ಕೊರ್ದು ಇತ್ತೆ ದೇವದಾಸ್ನ ಲೀಲಾವನ್ನ ವಿ ಆರ್ ಆಲ್ ವೆರಿ ಪಂಪ್ಡ್ ಅಪ್ ದಯಪಂಡ ಅವೇ ಮೋಕೆ ಅವೇ ಸಪೋರ್ಟ್ ತುಳುನಾಡದಕ್ಕೂ ದೇವದಾಸ್ನ ಲೀಲಾ ಕೊರ್ಪೇರ್ ಪಂಪಿನ ಇಂಕೊಂಜಿ ಭರವಸೆ ಉಂಡು ಆಲ್ಮೋಸ್ಟ್ 13 to 15 ಮೂವೀಸ್ ಆಂಡು ಐಟ್ ಪ್ರಾಬಬ್ಲಿ ಎನ್ನ ಫಸ್ಟ್ ಮೂವಿ ನಿರಿಯಲ್ಗೆ ಕಂಪೇರ್ ಮಲ್ಪನ ಐಟ್ ಒಂಜಿ ಕ್ಯಾರೆಕ್ಟರ್ ಇದೆ ಇಂಚ ಇತ್ತಿಂದ ಸೊ ಐಟ್ ಆಲ್ಮೋಸ್ಟ್ ಆ ಶೇರಿಡೆ ಉಂಡು ಆಲ್ ದ ಲೆಜೆಂಡ್ಸ್ ದೇವದಾಸ್ ಮಾಸ್ಟರ್ ಅರವಿಂದ್ ಬೋಳಾರ್ ನವೀನ್ ಡಿ ಪಾಟೀಲ್ ಅಕ್ಕಲ್ನೊಟ್ಟಿಗೆನೆ ಇತ್ತೆ ಕೊಡೋರ ಎಂಕ್ ಒಂಜಿ ಸ್ಕ್ರೀನ್ ಶೇರ್ ಮಲ್ಪನ ಭಾಗ್ಯ ದೇವದಾಸ್ನ ಲೀಲಾ ಟೀಮ್ದ ಕೊಡ್ತೀರಿ ಅಕ್ಕಲ್ನೊಟ್ಟಿಗೆ ನನ್ನ ಕಾಂಬಿನೇಷನ್ ಉಪ್ಪುನೆ ಅಕ್ಕಲ್ನೊಟ್ಟಿಗೆ ಸೊ ಯಾನ್ ಆ ಕಾಮಿಡಿ ಜಾನರ್ಡ್ ಎಂಕಲೊಂಜಿ ಔಟ್ ಆ್ಯಂಡ್ ಔಟ್ ಕಾಮಿಡಿ ಏನೊಂಜಿ ಡಿಫ್ರೆಂಟ್ ಪರ್ಸ್ನಾಲಿಟಿ ತುವೇರೆ ತಿಕ್ಕೊಂದುಂಡು ಆ್ಯಂಡ್ ಐ ಆಮ್ ಸೋ ಫಾರ್ಚುನೇಟ್ ದಯ ಪನ್ನೆಂಡ ಐತೆ ದುಂಬಿಯನ್ನ ಓ ಫಿಲ್ಮ್ ಬೈದು ನೈಟ್ ಒಂಜಿ ಕಂಪ್ಲೀಟ್ಲಿ ಡಿಫ್ರೆಂಟ್ ಒಂಜಿ ಹೌಸ್ ವೈಫ್ನ ಒಂಜಿ ರೋಲ್ ಒಂಜಿ ಗೃಹಿಣಿನ ಪಾತ್ರ ಆ್ಯಂಡ್ ಒಂದೇಟ್ ಮಿನಿ ಜನಕುಲು ಎನ್ನೊಂಜಿ ಡಿಫ್ರೆಂಟ್ ಶೇಡ್ ತುಯರುಲ್ಲೇರು ಸೊ ಐಕೆ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು. ಬೊಂಬಾಟ್ ಸಿನಿಮಾ ದೋಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರ್ಲ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ತುಳು ಸಿನಿಮಾ ಕೊಂಚಿ ಪರ್ವಕಾಲ ಅಂದ್ ಪನೋಲಿ ದೇಗಂದ್ ಪನ್ನಾಗ ಬೇರೆ ಬೇರೆಕ್ ತುಳು ಸಿನಿಮಾಲು ಬರಿಯರೆ ರೆಡಿ ಆತಂಡು. ವಿಶೇಷತೆ ದಾದ ಮಾರ ಬೇರೆ ಬೇರೆಕ್ ಸಿನಿಮಾ ಬತ್ತಂಡ ಎಂಚ ಸಿನಿಮಾಲು ಗೆಂದುವ ಇಂಚಾಂಡ ಜನಕ್ಲೆಗೆ ಎಂಚ ಗೊತ್ತಾಪಣಂದು ಕೇನು ಬಂದಂಡ ಒಂಜಿ ಕಾಲ ಇತ್ತಂಡು ಖಾಲಿ ಕಾಮಿಡಿದ ಮಿತ್ ಫೋಕಸ್ ಮಂತೊಂದು ಸಿನಿಮಾ ಮಂತೊಂದಿತ್ತೇರು ಇತ್ತೆ ದಾದಾತನಂದು ಪನ್ನಾಗ ಕಾಲಕ್ರಮೇಣ ನ್ಯೂ ಜನರೇಷನ್ ದ ಫಿಲ್ಮ್ ಮೇಕರ್ಸ್ ನಕುಲ್ ಬೈದೇರು ಕಂಟೆಂಟ್ ದ ಒಟ್ಟಿಗೆ ಕಾಮಿಡಿ ಒಲ್ಪಲ ಆಡೆಡ್ ಕಾಮಿಡಿ ಅಂಚಿನ ಪುರ ದಾಲಜ್ಜಿ ಅಂಚಾದ ನನ ಬರ್ಪುನ ಸಿನಿಮಾ ಲೇಟ್ ಹೆಚ್ಚಿನಾದ ಇರೆಗ್ ಮೇಕಿಂಗ್ ದ ಮಿತ್ ಫೋಕಸ್ ಕ್ಯಾಮರಾದ ಮಿತ್ ಫೋಕಸ್ ಡಿಫ್ರೆಂಟ್ ಪಾಯಿಂಟ್ ಆಫ್ ವ್ಯೂ ಸಿನಿಮಾಲ್ ಮಾತ ಬರೋನುಂಡು. ಸೊ ಒಂದುವೇ ಸಾಲಿಗೆ ಸೇರರೆ ಒಂದುವೇ ತಿಂಗಳು ಏಪ್ರಿಲ್ 24ನೇ ತಾರೀಕು ದಾನಿ ಬಿಡುಗಡೆ ಒಂದು ಪುನಂಚಿನ ದೇವದಾಸ್ನ ಲೀಲಾ ಪನ್ಪುನಂಚಿನ ಒಂಜಿ ತುಳು ಸಿನಿಮಾಲ ಬರಿಯರುಂಡು. ಈ ಸಿನಿಮಾದ ಮೇಕಿಂಗ್ ದ ಕಥೆಯನ್ನು ಪಾತೆರಿಯರ ಸಿನಿಮಾದ ಅಭಿನಯ ಮಂತಿನಂಚಿನ ಕಲಾವಿದರು ನಮ್ಮೊಟ್ಟಿಗೆ ಉಳ್ಳೇರು. ಶೈಲಶ್ರೀ ಮುಲ್ಕಿ ಅರೆ ನಾನು ಮೋಕೆಡ್ ಸ್ವಾಗತ ಮನ್ಪೆ. ಶೈಲಶ್ರೀ ನಮಸ್ತೆ. ನಮಸ್ತೆ. ಎಂಚೊಲ್ಲರು ಯಾನ್ ಸೌಖ್ಯವಲ್ಲೇ. ಫಸ್ಟ್ ಆಫ್ ಆಲ್ ಬೊಂಬಾಟ್ ಸಿನಿಮಾದ ಮಾತಾ ವೀಕ್ಷಕರಿಗಳ ನಮಸ್ಕಾರ. ಎಸ್ ನಮ್ಮೊಟ್ಟಿಗೆ ಅನುಪ್ ಸಾಗರ್ ಉಳ್ಳೇರು. ಅನುಪಣ್ಣ ಸುರುಕಾದ ನಮಸ್ಕಾರ, ವೆಲ್ಕಮ್. ಎಂಚಲ್ಲ ಸೌಖ್ಯ ಬಟ್ ಎಂಕಿನ್ನ ಸ್ಟಾರ್ಟಿಂಗ್ ಎಂಟ್ರಿ ಕ್ವಶನ್ ಮರ ಏತು ಕಂಟಿನ್ಯೂಸ್ ಪಂಡದ ಅಭ್ಯಾಸ ಆದ್ಕೊಂಡು ಅರೆ ಪ್ರೋ ಆಯ್ತು ಭಯಂಕರ ಆಯ್ರತ್ತ ಪ್ರೋ ಆತೆ ಅಂಚಾದು ನಮೈನಿ ದೇವದಾಸನ ಲೀಲದ ಮೇಕಿಂಗ್ ದ ಕಥೆಯನ್ನು ಪಾತಿರ್ಗ ಜನಕಲ್ಡ ಒಂಜಿ ಜರ್ನಿನ್ ತೆರಿಪೋಗ ಬಂಡದುಂಡು. ಅನುಪಣ್ಣೆ ಬ್ಯಾಕ್ ಟು ಬ್ಯಾಕ್ ಸಿನಿಮಾಸ್ಲೇನ್ ಮಂತೊಂದಿತ್ತೇರು ಒಂಜಿ ಮಲ್ಲ ಗ್ಯಾಪ್ ಅಂಡ್ ಸೊ ಇತ್ತೆ ಒಂಜಿ ಸಿನಿಮಾ ಬತ್ತನ 2 ವರ್ಷ 3 ವರ್ಷ ಗ್ಯಾಪ್ ಬರೋದು ದಾಯಕ ಆದವು ಬಂಡು. ಪ್ರೊಡ್ಯೂಸರ್ನ ಕ್ಲಿಕ್ ನೋಡೋ ಫಸ್ಟ್ ಆ್ಯಂಡ್ ಸೆಕೆಂಡ್ ಥಿಂಗ್ ಆ ಮೂಮೆಂಟ್ ಇಡೋ ನಮ್ಮ ಕೊರೋನಾ ಇರ್ಬೇಕಂತ ಮೂವೀಸ್ ಕಮ್ಮಿನೇ ಆಗಿರ್ತಿಂದೆ. ಸೊ ಇದು ನನ್ನೆಲ್ಲ ಕೆಲವು ಜನಕ್ಕೆ ಡೌಟ್ ಉಂಟು ಹಿಂಗೆ ಇನ್ಸ್ಟಾಗ್ರಾಮ್ ಮತ್ತು ಫೇಸ್ಬುಕ್ ಕೆಲವು ಸತಿ ಕೆಲ ಬಂದು ಇದು ಬೇಡ ಆ್ಯಪಾಗ ಬರ್ತೀನಿ ಬಂದು ಬೇರೆ ಬಿಡ್ದು ಮೂವಿಗೋಸ್ಕರ ದುಬೈ ಬಂದು ಬಟ್ ಜನಕ್ಕೆ ಇವನ್ನೆಲ್ಲ ಗೊತ್ತಾಗ್ತೈತಿ ಅವು ಐಕ್ ದನದಾದ ಮಲ್ಪಡೋ ಗೊತ್ತಿತ್ತು ಬಟ್ ಸ್ಟಿಲ್ ಆಟೋಮೆಟಿಕ್ಲಿ ಸ್ಟೋರೀಸ್ ಆವಡು ಆವಡು ಮೂವೀಸ್ ಆವಡು ಮಸ್ತ್ ಕಮ್ಮಿ ಅಂತದ್ದು ನಮ್ಮ ಯಾನೊಂದೇ ಬಂದು ಮಸ್ತನ ಪ್ರಾಬಬ್ಲಿ 23-24 ಕಮ್ಮಿ ಆಗ್ತೀನಿ ಇತ್ತೆ ಓಲ್ಡ್ ಮೂವೀಸ್ ಪೆಂಡಿಂಗ್ ಉಪ್ಪನೇ ಮಸ್ತ್ ಒಂದು ರಿಲೀಸ್ ಅವರಿಗೆ. ಸೊ ಆಲ್ಮೋಸ್ಟ್ ಒಂದು 35+ ಒಂದು ಹೋಪ್ಫುಲಿ ದೇವದಾಸ್ನಲ್ಲಿಲ್ಲ ವರ್ಕೌಟ್ ಜನಕ್ಲ ನಮ್ಮ ಆಡಿಯನ್ಸ್ ತಂದು ನಮಗೆ ಸಪೋರ್ಟ್ ಮಾಡಿ ವರ್ಕೌಟ್ ಅಂಡ ನಮ್ಮ ಟೀಮ್ ದಕ್ಲಿ ಮಾತಾಡೊಂದೇ ನನ್ನ ತೆಡ್ಡೆ ಮೂವಿ ತಿಕ್ಕು. ಈ ಸಿನಿಮಾದ ಟೈಟಲ್ಗೆ ಅನ್ನ ಬಿಟ್ಟಿಗೆ ನೆತ್ತ ಅರ್ಥ ಏತೋ ಜನಕ್ಕೆ ಅರ್ಥ ಒಂದಿಜ್ಜಿ ಒಂದು ದೇವದಾಸನ ಲೀಲಾ ಬನ್ನಿ ದೇವದಾಸನ ಲೀಲೆ ಆದಿಪ್ಪುವ ಅತ್ ಲೀಲಾ ದೇವದಾಸನ ಜನನ ಇಂಚಲ ಅರ್ಥ 2-3 ದಿನ ವೇಟ್ ಮಾಡ್ತಾರೆ 24th ರಿಲೀಸ್ ಆಪುಂಡು ಅಕ್ಲಿ ಫ್ಯಾನ್ ಸಮೇತ ಬರ್ತದೆ ಲೀಲೆನ ಅಥವಾ ದಾದನ ಒಂದು ಅಗ್ಲಿ ತೋಡು ದಾದ ವಿಷಯ ಎಂದು ಗೊತ್ತಾಗ್ತದೆ. ಸೊ ಶೈಲಶ್ರೀಗೆ ಎಂಚ ಪಿದೈಡ್ ದೇವದಾಸನ ಲೀಲದ ಬಗ್ಗೆ ಆ ಟೈಟಲ್ ದ ಬಗ್ಗೆ ಜನಕುಲು ಎಂಚ ಪಾತಿರಂದು ಉಳ್ಳೇರಿ? ಮಸ್ತ್ ಕ್ಯೂರಿಯಾಸಿಟಿ ಉಂಡು
ಫಸ್ಟ್ ಆಫ್ ಆಲ್ ದಯಪಂಡ ಈ ಒಂಜಿ ಡೈರೆಕ್ಟರ್ ಏರು ಉಲ್ಲೇರ ಆರ್ ಆಲ್ರೆಡಿ ಒಂಜಿ ಸೂಪರ್ ಹಿಟ್ ಮೂವಿ ತುಡರ್ ಕೊಡ್ತಿನಾರು ಸೊ ಆಲ್ರೆಡಿ ಅರ್ನ ಮೂವಿಯಿಂದ ಅನೌನ್ಸ್ ಆನಾಗ ಆಬ್ವಿಯಸ್ಲಿ ಮಸ್ತ್ ಕ್ವೆಶ್ಚನ್ಸ್ ಉಪ್ಪುಂಡೆ ಆ್ಯಂಡ್ ಎಸ್ಪೆಷಲಿ ಇತ್ತೆ ದಯಪಂಡ ಇನ್ಸ್ಟಾಗ್ರಾಮ್ ಮಾತ ಭಾರಿ ವೈರಲ್ ಆವೊಂದುಂಡು ಎಂಗುಲ್ ಇನ್ಸ್ಟಾಗ್ರಾಮ್ ಓಪನ್ ಮಲ್ತನ ದೇವದಾಸ್ನ ಲೀಲಾ ಭಾರತ್ ಮಾಲ್ಗಿಂಚ ಎಂಟರ್ ಆಂಡ ಇಡೀ ರಡ್ ಗೋಡೆಡ್ಲ ಥ್ರೂ ಔಟ್ ಹಾಲ್ವೇಡ್ ದೇವದಾಸ್ನ ಲೀಲದ ಪೋಸ್ಟರ್ಸ್ ಉಂಡು ಎಸ್ ಆಬ್ಸಲ್ಯೂಟ್ಲಿ ಸೊ ಅಂಚ ಅದು ಎಂಕ್ ಮಸ್ತ್ ಜನ ಕೇಂದಿನುಂಡು ದಾಯ ಪಂಡ ಟೀಮ್ ಮಸ್ತ್ ಎಡ್ಡೊಲ್ಲೇರು ಎನ್ನಲ್ಲ ಕೊಲಾಬ್ರೇಟರ್ ಅದು ಒಂದೆಕ್ ಪಾಡೊಂದುಲ್ಲೇರು ಪೋಸ್ಟ್ ಪೂರ ಪಾಡ್ನಾಗ ಸೊ ಅಂಚ ಮುರನೆ ಎಂಕ್ ರೀಸೆಂಟ್ಲಿ ಒಂಜಿ ಕಾಲ್ ಬತ್ತಂಡು ಶಾಲ ದೇವದಾಸ್ನ ಲೀಲಡೀರು ಉಲ್ಲಾರ ಈರು ಕೊಲಾಬ್ ಆಕ್ಸೆಪ್ಟ್ ಮಲ್ತೊಂದುಲ್ಲಾರು ಇನ್ಸ್ಟಾಗ್ರಾಮ್ ಎಂಕುಲ್ಲು ತುಯ್ಯ ದಾದ ವಿಷಯ ಎಂಚ ಉಂಡು ಒಂದು ಸೊ ಯಾನ್ ನವ್ಲೆ ಆಕ್ಲಿಗೆ ಅವೇ ಪಂಡೆ ಯಾನ್ ಪಣ್ಣದ ಅದೊಂದು ಥಿಯೇಟರ್ಸ್ ಬತ್ತೆ ತೂಲೆಂದು ಸೊ a lot of comments and ಮಸ್ತ್ ಆಲ್ರೆಡಿ ಎನ್ಕ್ವೈರಿ ಬರೋಂದುಂಡು ವೆರಿ ವೆರಿ ಪಾಸಿಟಿವ್ ಇತ್ತೆ ನಮ್ಮ ತುಳು ಪಿಕ್ಚರ್ಲ್ ಅನುಪಣ್ಣ ಸಿನಿಮಾ ಮೇಕರ್ಸ್ ನಕುಲು ಪೂರ ಊರ್ದಕ್ಕುಲು ಟ್ರೈ ಮಂತೊಂತೀರಿ ಕೆಲವೇರು ಶಾರ್ಟ್ ಫಿಲ್ಮ್ ಮಂತಿನದ ಬೊಕ್ಕ ಫೀಚರ್ ಫಿಲ್ಮ್ಗೆ ಬತ್ತೀರಿ ಕೆಲವೇರು ಟ್ರೈ ಮನ್ಪುಗ ದಾದನ್ಲ ಒಂಜಿ ಯುನೀಕ್ ಅಂತ ಇತ್ತೆ ದಾದ ಖುಷಿ ಅವನನ್ನು ಪನ್ನಗ ಲಾಸ್ಟ್ ಇದ್ದ 3 years ಇರ್ದು ದುಂಬು ನಮ್ಮ CID ಯಾನ್ ಸೂಪರ್ ಸ್ಟಾರ್ ಅಕುಲ್ ಒಂಜಿ ತುಳು ಫಿಲ್ಮ್ ಅಂತೀರಿ ಇತ್ತೆ ಬಾಲಿವುಡ್ ದ ಕೊರಿಯೋಗ್ರಾಫರ್ಸ್ ನಕುಲು ಮಾತ್ರ ಸೇರ್ದು ಅಕಲ್ನೇ ಹೋಮ್ ಪ್ರೊಡಕ್ಷನ್ ಜಯಂತಿ ಪ್ರೊಡಕ್ಷನ್ ಪನ್ಪಿನ ಪುದರ್ದಿ ಇದು ಅಕುಲೆ ಮೇಕರ್ಸ್ ಆದ್ ಅಕುಲೆ ಆಕ್ಟಿಂಗ್ ಎಲ್ಲ ಮಂತದ್ದು ಒಂಜಿ ಸಿನಿಮಾ ಕನ್ನೊಂದುಲ್ಲೇರು ಒಂದು ಒಂಜಿ ಎಂಚಿನ ಎಡ್ಡೆ ಬೆಳವಣಿಗೆನ ಎಂಚ ಇರ್ನ ಪ್ರಕಾರ ಮಸ್ತ್ ಎಡ್ಡೆ ಬೆಳವಣಿಗೆ. ಫಸ್ಟ್ ಆಫ್ ಆಲ್ ಅಕ್ಲು 3 ಜನಲ ಅಥವಾ ರೂಟ್ಸ್ ಸಮ್ವೇರ್ ಮ್ಯಾಂಗ್ಳೂರಿಗೆ ಕನೆಕ್ಟ್ ಹಾಕೊಂಡು ಸೊ ಇದು ನಮ್ಮ ಮೂವಿ ಪಾತಿರ್ನಂತೆ ನಿನ್ನ ತೂದು ಇಂಗ್ಲಾಂಡ್ ಒಂದು ಬೇತಿ ನನ್ನ ಜೀವನ ಮೂವಿ ಬರೋದುಂಡ ಬಂದು ಸೊ ಅಕ್ಲೆಗ್ಲ ದುಮ್ಮುಡ್ದಲ್ಲಿ ಆಸೆ ಇತ್ತು ಸೊ ಅದನ್ನ ಒಂಜಿ ನಮ್ಮ ತುಳು ಭಾಷೆಡು ಕುಡ್ಲಗು ಸೊ ಅದನ್ನ ಒಂದು ಬೇತೆ ಒಂಜಿ ಡಿಫ್ರೆಂಟ್ ಅದೊಂದು ಮೂವಿ ಮಲ್ಪೋಡು ಬಂದು ಸೊ ಒಂದು ಆ್ಯಕ್ಚುಲಿ ತುಳು ಇಂಡಸ್ಟ್ರಿಗೆ ಒಂಜಿ ಎಡ್ಡೆ ಬೆಳವಣಿಗೆ ಪನ್ನೋಲಿ ನಮ್ಮ ಊರ್ದಕ್ಲೆ ಅಕ್ಲಕ್ಲೆ ಮುಲ್ತನೇ ಕಾಸು ಮುಲ್ತನೇ ಜನ ಒಂಜೇ ಸೇಮ್ ಸೆಟ್ ಆಫ್ ಪ್ಲಾನ್ ಒಪ್ಕೊಂಡು ಒಂದು ಪಿರಿಯಡ್ ಬಂದಾಗ ಅಕಲ್ನ ಎಕ್ಸ್ಪೀರಿಯನ್ಸ್ ಇತ್ತು ಅಕಲ್ ಒಂಜಿ ಹೊಸ ಸ್ಟೋರಿ ಒಪ್ಕೊಂಡು ಹೊಸ ವೇ ಆಫ್ ಶೂಟಿಂಗ್ ಸ್ಟೈಲ್ ಬೇತೆ ಒಪ್ಕೊಂಡು ಸೊ ಒಂಜಿ ಸಮ್ವೇರ್ ಪನ್ನುಲಿ ಒಂದೊಂಜಿ ಎಡ್ಡೆ ಒಂಜಿ ಅಕಲ್ ಇನ್ವಾಲ್ವ್ಮೆಂಟ್ ಇದ್ದು ಸೊ ಹೋಪ್ಫುಲಿ ಫ್ಯೂಚರ್ ನಾನಾದ ಜನ ಬರ್ತದು ನಾನಾದ ಸ್ಪೆಷಲ್ ಡಿಫ್ರೆಂಟ್ ಮೂವೀಸ್ ಬರೋ ಬಂದು ಅಂದ್ ಗ್ರೇಟ್ ಎಂಕ್ಲೇನ್ ಸೀರಿಯಸ್ ಆದ್ದೆ ತೊನೊಂದುಲ್ಲೇರು ಫಿಲ್ಮ್ ಮೇಕಿಂಗ್ ಪಂಡ ಒಂಜಿ ಕುಡ್ಲದಂಚಿ ತೂಪಿನಂಚಿಂದ ಒಂಜಿ ಇತ ಪದ್ಧತಿ ಉಂಡು ಕಲ್ಚರ್ ಉಂಡು ಸೊ ಈ ಎಕ್ಸ್ಪೋಜರ್ಗೆ ವಿ ಆರ್ ವೆರಿ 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 ಹ್ಯಾಪಿ ಇದು ಅಕ್ಕನ ಬ್ಯಾಕ್ಗ್ರೌಂಡ್ ತೂಪುನ್ ಬಂದಾಂಡ ಡ್ಯಾನ್ಸ್ ಕೊರಿಯೋಗ್ರಾಫರ್ಸ್ ಅದು ಮಸ್ತ್ ವರ್ಕ್ ಎಂಕ್ಲಿಗೆ ಐತ ಗೊತ್ತಿಚ್ಚಿ ಲೈಕ್ ಅಕಲ್ ವರ್ಕ್ ಮನ್ಪುನ ವೈಬ್ ಎಂಚ್ ಒಪ್ಪುಂಡು ನಿಖುಲ್ ತೊಯ್ಲಕ್ ಅವು ಮಸ್ತ್ ಕ್ರೇಜಿನೆಸ್ ನೆಕ್ಸ್ಟ್ ಲೆವೆಲ್ ಪ್ರೊಫೆಷನಲಿಸಮ್ ಉಪ್ಪುಂಡು ದಾದ ಮೂಲ ದಾದ ನಮ್ಮ ಇತ್ತೆ ಮೂಲ ಇಜ್ಜಿ ಬಂದ ಮೂಲ ಉಂಡು ಇತ್ತೆ ಫಾರ್ ಎಕ್ಸಾಂಪಲ್ ಯಾನೊಂದು ಬ್ಯಾಕ್ಗ್ರೌಂಡ್ ಸಹ ಇತ್ತೆ ಆ್ಯಕ್ಟರ್ ಆಪೊಂದು ಸೊ ನಮಕ್ ಇತ್ತೆ ಪ್ರಾಬಬ್ಲಿ 20-25 years ಡ್ಯಾನ್ಸ್ ಮಲ್ದ ಮೂಲು ಅವಳು ಮೂಲು ಪೆಂಡಲ್ ಲೋಕಲ್ ಎಂಬತ್ತೆ ಲೋಕಲ್ ಇವೆಂಟ್ಸ್ ಬೊಕ್ಕ ದುಬೈ ಇಲ್ಲ ಸೊ ಮಾತು ಮಲ್ದ ಒಂಜಿ ಅಸೋಸಿಯೇಷನ್ ಬಂದಿತ್ತಿಜಿ ಇದು ಡ್ಯಾನ್ಸದ ಹೆಚ್ಚು ಕಮ್ಮಿ ಅಂಡ ಏರಂಡ ತೂಪು ನಕ್ಲದ ಅವು ಸಪೋರ್ಟ್ ಏಲ ಇತ್ತಿಜಿ ಅಪಗ ಪೆಟ್ಟಿ ಗಲಾಟೆ ಅವಳು ಮೂಲ ಅವಂದೇ ಇತ್ತು ಅವು ಬೇತನೇ ಒಂಜಿ ಜಾಲ್ ಫೋನ್ ಇತ್ತಂದು ಬಟ್ ನಮ್ಮ ಐತೆ ತೇಜಸ್ ಭಾಯ್ ಅದು ಪೋಡು ದೀಪಕ್ ಸರ್ ಅದು ಪೋಡು ಎಲ್ಟನ್ ನಮ್ಮ ಒಟ್ಟಿಗೆ ಇರ್ತಾರೆ ಆರು ಮುಲ್ತುಡ್ದು ಮುಂಬೈ ಪೋಯರು ಸೊ ಅಕ್ಲು ಮಾತ್ರ ಒಂದೇ ಪ್ಲೇಸಲ್ಲಿ ಇತ್ತಿನಕ್ಲು ಸೊ ಅಲ್ತ ಅಸೋಸಿಯೇಷನ್ ಅವಳು ಒಂದು ಕಾರ್ಡ್ ತಿಕ್ಕರಿಗೆ ಭಂಗ ಉಂಡು ಬೇಲಿ ತಿಕ್ಕೊಡು ಇಂಚ ಉಂಡು ಪಂಡ ಐಕ್ ಒಂಜಿ ಕಾರ್ಡ್ ಎತ್ತಿನ ಐಕ್ ಒಂಜಿ ವ್ಯಾಲ್ಯೂ ಉಂಡು ಆ ಒಂಜಿ ಕಾರ್ಡ್ ಇತ್ತಿನ ಪಂಡ ಆಲ್ ಓವರ್ ಇಂಡಿಯಾ ಐಕ್ ಒಂಜಿ ವ್ಯಾಲ್ಯೂ ಉಂಡು ಬಟ್ ನಮ್ಮ ಮೂಲ ಕುಡ್ಲಾಡ ಕಾರ್ಡ್ಲ ಇತ್ತಿ ಉಂಡಜ್ಜ ಗೊತ್ತಿಜ್ಜಿ ಬಟ್ ದಾಲ ಇಜ್ಜಿ ಸೊ ಪ್ರಾಬಬ್ಲಿ ಇಂದು ಮಾತ ಚೇಂಜಸ್ ಬಂದಾಗ ಆಟೋಮೆಟಿಕಲಿ ಅವು ಇಂಪ್ರೂವ್ಮೆಂಟ್ ಬರೋದೇ ಪೋಪುಂಡು ಇತ್ತೆ ಒರಿ ಒಂಜಿ ಅಸೋಸಿಯೇಷನ್ ಅವ್ರಿಗೆ ಕಾರ್ಡ್ ಕೊರೊಂದುಲೆ ಪಂಡ ಆಯ್ನ ಇನ್ಶೂರೆನ್ಸ್ ಅದು ಕೊಡು ಆಯ್ಗೆ ಹೆಚ್ಚು ಕಮ್ಮಿ ಆ್ಯಂಡ್ ಆಯ್ತು ಆಯ್ತು ಬೇಲೆ ಇನ್ ಕೇಸ್ ವಿತೌಟ್ ಕಡ್ ಬತ್ತು ಏರನ್ನ ಪರ್ಫಾರ್ಮ್ ಮಲ್ತಿನ ಅಥವಾ ಆರ್ಟಿಸ್ಟ್ನಾಗ್ಲಿ ಇರ್ತಾನೆ ಆಕ್ಲಿ ಉಂತವನ ಅದು ತಾಕತ್ ಆಗ್ಲಿ ಒಪ್ಕೊಂಡು ಸೊ ನಮ್ಮ ಅಂಚಾತು ನಮ್ಮ ಇತ್ತೆ ಏರ್ಲ ಬರೋಲಿ ಏರ್ಲ ಹಾಂ ಸೊ ಆರ್ಟಿಸ್ಟ್ನಾಗ್ಲಿ ಏರ್ ಬಂದೇ ಗೊತ್ತಾಪುಜಿ ಅವು ಡಿಫ್ರೆಂಟ್ ಒಪ್ಕೊಂಡು ಶೈಲಶ್ರೀಡಕ್ಕೆ ಏನು ಅಂಡ ಈ ಸಿನಿಮಾ ಇರೆಗ್ ಬತ್ತಿನಿ ಎಂಚ ಏರಿ ಅಪ್ರೋಚ್ ಆಯ್ನಿ ಕತೆ ಪೂರ ಎಂಚ ಇರೆಗ್ ನರೇಟ್ ಮಂತೇರಿ ಓ ಹಂಗಾಯ್ತು ರಪಕ್ಕ ಬರ್ತೀನಿ ನೋಡಿಗೆ ಸೊ ರಪಕ್ಕ ಬರ್ತೀನಿಂದು ಯಾ ಇಟ್ ವಾಸ್ an opportunity that came out of the box. ಈ ಕೆಲವು ಕ್ರಿಯೇಟಿವ್ ಹೆಡ್ಸ್ ಮೊಕ್ಕಲ್ನ ಒಂಜಿ ಆಬ್ವಿಯಸ್ಲಿ ವರ್ಕ್ದ ಮಿತ್ತಂಗೆ ಭಾರಿ ಕಣ್ಣಿತ್ತಂಡು ಅವು ಎಲ್ಟನ್ ಸರ್ ಆವಡ್ ಇದನ್ನ ತೇಜಸ್ ಸರ್ ಆವಡ್ ಅಕಲ ಒಂಜಿ ಆಬ್ವಿಯಸ್ಲಿ ಬಿಕಾಸ್ ವಿ ಹವ್ ಹರ್ಡ್ ಸೋ ಮಚ್ ಅಬೌಟ್ ದೆಮ್ ಅಂಚ ಈ ಒಂಜಿ ಪ್ರಾಜೆಕ್ಟ್ ಫಸ್ಟ್ ಎಂಕ್ ಒಂದೆತ ಟೀಮರ್ದು ಕಾಲ್ ಬತ್ತಂಡು ಟೀಮರ್ದು ಕಾಲ್ ಬಂದಾಗ ದೆನ್
I wanted to know more. Enku daypande yan itte onji ಆ ಹಂತಡುಲ್ಲೆ where I want to know yan ದಾದ ಕನವಲಿ what can I get to the table film ಉಡ್ದು ಏನರ್ದು ಒಂಜಿ ಜನಕ್ಕುಲ್ ದಾದ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲೆರ I am not talking about the time film ಉಡ್ ಎನ್ನ ರೋಲ್ ಏತುಂಡುಂದತ್ತು ಒಂಜಿ ಏತ್ ವೆಯ್ಟೇಜ್ ಯಾನ್ ಕನವಲಿ ಫಿಲ್ಮ್ಗೆ ಒಂಜಿ ಯಾನ್ ಏನರ್ದು ಏತ್ ವ್ಯಾಲ್ಯೂ ಆ್ಯಡ್ ಮಲ್ಪೊಲಿ ಪಂದು ಎಂಕೊಂಜಿ ಪ್ರಶ್ನೆ ಎತ್ತಂಡು ಸೊ ಆ ಪ್ರಶ್ನೆ ನಾನು ಎರಡಕ್ಕೆ ಅಂಡೆ ಒಂಜಿ ಪಾಪ ಟೀಮ್ದಾರ್ ಕಾಲ್ ಮಲ್ಪನಾಗ ಆಯ್ತದ ಬೊಕ್ಕಾರ್ ಪಂಡೇರು ಓಕೆ ರೇಗೊಂಜಿ ಕಾಲ್ ಬರ್ಪುಣು ಆ್ಯಂಡ್ ನೆಕ್ಸ್ಟ್ ಎಂಕ ಕಾಲ್ ಬರ್ತೀನಿ ಫ್ರಮ್ ದ ಮೇಕರ್ಸ್ ಆಫ್ ದಿಸ್ ಫಿಲ್ಮ್ ಅಂದ್ ಆ್ಯಂಡ್ ಖಾಲಿ ಕಾಲ್ ಅತ್ತು ದೇ ವಾಂಟೆಡ್ ಟು ಮೀಟ್ ಮೀ ಪರ್ಸ್ನಲಿ ಸೊ ದ್ಯಾಟ್ ಈಸ್ ಸಮಥಿಂಗ್ ಎಂಕ್ ಭಾರಿ ಖುಷಿ ಅಂಡ್ ಅಪ್ಪಗನೆ ಅಕುಲ್ ಪಂಡೇರು ಹೊರ ಎಂಕ್ಲೇನು ಬರ್ತದ ಇರ ಆಫೀಸ್ಡೋರ ಮೀಟ್ ಅಲ್ಲಿಂದ ಸೊ ಅವಲೇ ಎಂಕ ಪ್ರೊಫೆಷ್ನಲಿಸಮ್ ಅವಲೇ ಮಾರ್ಕಾಯರೆ ಸ್ಟಾರ್ಟ್ ಅಂಡ್ ಸೊ ಏನು ಫಸ್ಟ್ ಪಾತಿರ್ ನೆಂಚಿದೆ ಡಿರೆಕ್ಟರ್ ಸರ್ಡನೆ ತೇಜಸ್ ಸರ್ಡ ಆ್ಯಂಡ್ ದೇರ್ ವಾಸ್ ಎಲ್ಟನ್ ಸರ್ ಸೊ ಅಕ್ಲನ ಆಫೀಸಿಗೆ ಹೋದು ಅವಳು ಪಾತ್ರ ಕತೆ ಆ್ಯಂಡ್ ಕುಡೊಂಜಿ ವಿಷಯ ಎಂಕ ಪನೋಡೆ ನಮ್ಮ ಕ್ಲಾನ್ದ ಟೀಮ್ ದಾದ ಉಂಡ ಯಶ್ವಿನ್ ದೇವಾಡಿಗ ದಾದ ಉಲ್ಲೇರ ಅರ್ನಲ್ಲ ನಡುಟೊಂಚಿ ಕಾಲ್ ಬತ್ತಿತ್ತಂಡು ಶೈಲಕ ಎಂಕ್ಲಿಗೆ ಈ ಒಂಜಿ ರೋಲ್ ಎಂಕೊಲಿಂಚೆ ಎನ್ನದ ಎಂಕ್ಲೆಗ್ ಈರೆ ಬೋಡು ಅಂಚ ಒಂಜಿ ಬಲೆ ಪಾತೆರ್ಗ ಅಂದ್ ಮಾತ್ರ ಯಶ್ವಿನ್ ಮನ್ನಗ ಒಂತ ಲೇಟ್ ಆತನ್ ಸೊ ಸರ್ನ ಕುಳಿತೇರು 2 ಜನ ಅಕುಲು ಎಂಕ್ ಒಂಜಿ ಪಂಡಿನಂಚಿನ ರೀತಿ ಆವಡ್ ದ ನರೇಶನ್ ಆವಡ್ 2 ಜನ ಅಕಲ ಒಂಜಿ ಆ ಪ್ಯಾಷನ್ ಆವಡ್ ಆ್ಯಂಡ್ ತೇಜಸ್ ಸರ್ನ ಯಾನ್ ಪರ್ಸ್ನಲಿ ಫಸ್ಟ್ ಟೈಮ್ ಮೀಟ್ ಆಪಿನಿ ಆನಿದನ ಆಫೀಸಡ್ ಎಲ್ಟನ್ ಸರ್ನ ಐ ಹ್ಯಾವ್ ಬಿನ್ ಬಂಪಿಂಗ್ ಇನ್ ಟು ಹಿಮ್ ಒಂಜಿ 2-3 ಸತಿ ಇಂಚ ಆರ್ ನಮ್ಮ ರಿಯಾಲಿಟಿ ಶೋದ ಜೂರಿ ಅದು ಕುಲ್ಲುನಾಗ ಯಾನ್ ಆ ರಿಯಾಲಿಟಿ ಶೋಗೆ ಒಂಜಿ ಅಂಚ ಪೋಂದಿತ್ತು ಅಂಚ ತಿಕ್ಕದಿತ್ತೇರು ಎಂಕ್ ಒಂಜಿ ಅಟ್ಲೀಸ್ಟ್ ಪಾತಿರ್ದಿತ್ತೆ ತೇಜಸ್ ಸರ್ಡ್ ಆಫ್ ಫಸ್ಟ್ ಕಾನ್ವರ್ಸೇಷನ್ ಹಿ ವಾಸ್ ವೆರಿ ವೆರಿ ಪ್ರೊಫೆಷ್ನಲ್ ಆ್ಯಂಡ್ ಎಂಕೊಂಜಿ ದಾದ ಒಂಜಿ ಇಷ್ಟ ಏನಿ ಪಂಡಂಡ ಅಕ್ಲು ಒಂಜಿ ಪಾಯಿಂಟ್ ಪಂಡಂಡ ಒಂಜಿ ಪೊಣ್ಣಾದ್ ಒಂಜಿ ಫೀಮೇಲ್ ಯಾನೊಂಜಿ ಆರ್ಟಿಸ್ಟ್ ಆದ್ ಎಂಕೊಂಜಿ ದಾದ ಇಂಪಾರ್ಟೆನ್ಸ್ ಈ ಫಿಲ್ಮ್ ಉಂಡ ಸೀರ ಇಂಚ ವಿಷಯ ಅಂದ್ ಪಂಡೇರು ಸೊ ಎಂಕ ಸ್ಟ್ರೇಟ್ ಫಾರ್ವರ್ಡ್ನೆಸ್ ಮಸ್ತ್ ಖುಷಿ ಅಂದ್ ಯಾನ್ ಪಂಡೆ ಯಾನ್ ಡಿಸೈಡ್ ಮಲ್ದು ಪನ್ಪೆ ತೂಲೆ ಪಾಸಿಟಿವ್ ಯಾವ್ದು ಉಪ್ಪುಂಡು ಪಂಡೇರು ದೆನ್ ಇಟ್ ವಾಸ್ ಪಾಸಿಟಿವ್ ಆ್ಯಂಡ್ ಐ ಕೇಮ್ ಆನ್ ಬೋರ್ಡ್ ಅನುಪಣ್ಣ ಎನ್ನ ಡಿಫ್ರೆಂಟಾ ಕಾಲ್ ಆಯ್ತು ಜೀರೆಗ್ ಈರ್ ನಿಜವಾದಿತ್ತೆ ಪ್ರೊಡಕ್ಷನ್ ಪಿರೌಡ್ಲ ಮಸ್ತ್ ವರ್ಕ್ ಮಂತಂದುಲ್ಲೆರ್ ಕಾಸ್ಟ್ಯೂಮ್ ದಾದಿಪ್ಪಡ್ ಅತಂದ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಮಸ್ತ್ ಇರಗಿತ್ತ ಅನುಭವ ಉಂಡು ಇರೇಗ ಒಂಜಿತ್ತ ಸಿನಿಮಾ ಬನ್ನಗಿತ್ತ ಫ್ರೆಂಡ್ಶಿಪ್ ಆದ್ ಬತ್ತಾರು ಓಕೆ ಇತ್ಯಾನಿರಡ ಕೇಂಡರಂಡ ದಾಯಿಗ್ ಒತ್ತೊಂಡರ್ ಬಂಡ ಬೈದಿನೇ ಒಂಜಿ ಮಾರೆ ಒತ್ತನಂದೆ ಕುಲ್ಲೆ ಅಂದಲ್ಲ ಇರು ಉತ್ತರ ಕೊರಲಿ ಅವತ್ತು ಪರ್ಟಿಕ್ಯುಲರ್ಲಿ ಒಂಜಿ ಕಥೆನ್ ಈರು ಒಪ್ಪೊಡುಂದಾಂಡ ಆ ಪಾತ್ರದ ತೂಕ ವೇಟೇಜ್ ಆದಿಪ್ಪಡ್ ಇತ್ಯಾನ ರೀಸೆಂಟ್ಲಿ ತೂಯ ಇರೇಗಂದೆ ಒಂಜಿ ಸಾಂಗ್ ಉಂಡು ಸಿನಿಮಾ ಸೊ ಪಾತ್ರ ಎಂಚೊಪ್ಪು ಇರ್ನ ಎಂಚ್ ದಾದ ವಿಭಿನ್ನತೆ ಉಪ್ಪು ಪಾತ್ರ ಮಸ್ತ್ ಎಡ್ಡೆ ಉಂಡು ಪಂಡ ಏನು ಐ ಗೆಸ್ ಇತ್ತೆ ಆಲ್ಮೋಸ್ಟ್ 13 to 15 ಮೂವೀಸ್ ಆಂಡು ಐಟ್ ಪ್ರಾಬಬ್ಲಿ ಏನು ಫಸ್ಟ್ ಮೂವಿ ನಿರಿಯಲ್ಗೆ ಕಂಪೇರ್ ಮಲ್ಪನ ಐಟ್ ಒಂಜಿ ಕ್ಯಾರೆಕ್ಟರ್ ಇದೆ ಇಂಚ ಇತ್ತಿಂದ ಸೊ ಐ ಆಲ್ಮೋಸ್ಟ್ ಆ ಶೇರಿಡ್ಡೆ ಉಂಡು ಸೊ ವಾಯ್ಬೊಕ್ಕೊಂದು ಆ್ಯಕ್ಚುಲಿ ಎಂಕ್ ದಾದ ಪಾತ್ರ ಎನ್ನ ಕ್ಯಾರೆಕ್ಟರ್ ದಾದ ಆಯ್ನ ಪಂಡ ಆಸ್ ಎ ಪರ್ಸನ್ ಆಸ್ ಎನ್ ಇನ್ ದಟ್ ಮೂವಿ ಆ ಎಂಚ ಉಲ್ಲೆ ಪಂದಂಗೆ ದಾಲ ಗೊತ್ತಿತ್ತಿಜ್ಜಿ ಬಟ್ ಎಂಗ್ಲೆ ಟೀಸರ್ ಒಂದು ಕೋಪಿಸ್ಟ್ ಎಲ್ಲ ಕದೋಜುನ್ ಪಾಟಾರಂಜು ಅಂತೂ ಮಲ್ಪರ ಆ ರಿಯಲ್ ಲೈಫ್ ಡಾನ್ಸ್ ಇಜ್ಜೇರು ತೇಜಸ್ ಬೋಕ್ ಹೇಳ್ತಾನೀಗ ಅಂಚದಲ್ಲ ಇಜ್ಜಿ ಆರ್ ಜೆಂಟಲ್ಮನ್ ರಿಯಲ್ ಲೈಫ್ he doesn't handle women like that ಕ್ಯಾರೆಕ್ಟರ್ ದಿಕ್ಕಿನ ಅವು ಆ್ಯಕ್ಚುಲಿ ಇಟ್ಸ್ ಗುಡ್ ನೋ ಇವಾಗ ಬೇತೆ ಒಂಜಿ ಸ್ಟೈಲ್ ಬೇತೆ ಒಂಜಿ ತೋರ್ಸ್ಪರ ಚಾನ್ಸ್ ಸಿಕ್ಕುಂಡು ಸೊ ಇದು ಆರೆಗಿತ್ತು ಎಂಚ ಆರು ಪಂಡಿರತ್ತೆ ಡೀಟೇಲ್ಸ್ ಎನ್ನ ಫುಲ್ಲಿ ಡಿಫ್ರೆಂಟ್ ಇತ್ತೆ ಸೊ ಅಕ್ಲ ಮೂವಿ ಅಪ್ಪನ ದುಂಬುಡು ನಮ್ಮ ವಿ ನೋ ಇಚ್ ಅದರ್ ಸೊ ಎಲ್ಟನ್ ಆ್ಯಂಡ್ ಐ ಲೈಕ್ ಪ್ರಾಬಬ್ಲಿ ಒಂಜಿ ಆಲ್ಮೋಸ್ಟ್ ಒಂಜಿ 15 ವರ್ಷ ಅಂಡು ಪರಿಚಯ ಅದು ಸೊ ತೇಜಸ್ ಬಾಯ್ ಯಾರನ್ನ ತುಡರಾಯ್ಬಕ್ಕ ಐಟನ ಸಿಸ್ಟರ್ ಇತ್ತಲು ಸೊ ಅಂಚಾರನ್ ಮೀಟ್ ಆದ ಒಂಚ ಪರಿಚಯ ಇತ್ತಲು ಸೊ ನಮ್ಮ ಒಂಜಿ ಕೂಡಲು ಒಂಜಿ ಪ್ಲೇಸ್ ಉಂಡು KPT ಬಂದು ಅದೊಂಜಿ ವೃಂದಾವನ ಪಂದು ಒಂಜಿ ಹೋಟೆಲ್ ಉಂಡು ಸೊ ನಾರ್ಮಲಿ ತುಳು ಇಂಡಸ್ಟ್ರಿ ಮಸ್ತ್ ಜನ ಬರ್ಪೇರವಳು ಸೊ ಎನ್ನ ನಾರ್ಮಲಿ ಎವ್ರಿ ಡೇ ಗೋ ಟು ಪ್ಲೇಸ್ ಪಂಡಾವೆ ಸೊ ನಮ್ಮ ಅವಲೇ ತಿಕ್ಕೊಂದಿತ್ತ ಪಾತ್ರೆ ಒಂದಿತ್ತು ಅಕ್ಲ ಪ್ಲ್ಯಾನ್ ಆವೊಂದಿತ್ತು ಡಿಸ್ಕಸ್ ಆವೊಂದಿತ್ತು ನೀನು ಪಂಡೇರು ಇದಕ್ಕೆ ರೋಲ್ ಉಂಡು ಪಂದು ಬಟ್ ಡಿಸ್ಕಸ್ ಮಲ್ಪಗ ಬಲ್ಲೆ ಪಂಡೇರು ಪ್ರಾಬಬ್ಲಿ ನಮ್ಮ ಡಿಸ್ಕಷನ್ ಒಂಜಿ 10 ನಿಮಿಷ ಆದಪ್ಪು ಯಾನ್ ಬತ್ತೆ ಆರು ಬತ್ತೆ ಕಾರ್ ಪಾರ್ಕ್ ಮಲ್ತ ಟೀ ದೇರ್ತೀರಿ ನಮ್ಮ ಯಾನ್ಲ ಆರ ಕೆಲಸ ಆರ ಹಿಂದಿ ಪಾತಿರ್ನಿ ತುಳುಡ್ಲ ಪಾತಿರ್ ನಮ್ಮ 2 ಜನ ಕೆಲಸ ಯಾನ್ ಅಂಟು ಆಟೋಮೆಟಿಕ್ಲಿ ಹಿಂದಿ ಬರ್ಕೊಂಡು ಅವರೆಲ್ಲ ಮಿಕ್ಸ್ ಮಸಾಲ ಆದ್ಕೊಂಡು ದೇಖ್ತಿ ಮೂವಿ ಅವರ ಎಸ್ ಶೂಟರ್ ಆರು ಸ್ಟಾರ್ಟ್ ಮಾಡ್ತಾರೆ ಈ ಸೈಡ್ ಅಲ್ಟೆಲ್ಲ ಸ್ಟಾರ್ಟ್ ಮಾಡ್ತಾರೆ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಎಂಚ ಉಂಡು ಪಂಡೆ ಒಂದು ಎಲ್ಲೆಂಜಿ ಸ್ಟಾರ್ಟ್ ಆಪುಂಡು ಒಂಜಿ 3-4 ದಿನ ಶೂಟ್ ಉಪ್ಪುಂಡು ಅಂಚನೆ
ಕಾಸ್ಟ್ಯೂಮ್ ನಮ್ಮ ಟೀಮ್ದಾಗ್ಲು ಟೀಮ್ದಾಗ್ಲು ಕಾಲ್ ಮಾಡ್ತಾರೆ ಮತ್ತೆ ಅಪ್ಡೇಟ್ ಡೀಟೇಲ್ಸ್ ಬರ್ಕೊಂಡು ಮಾಡ್ಯಾರೆ ಎಲ್ಲ ಒಂದು ರೆಡ್ ಒಂದು ಕ್ವಶನ್ಸ್ ಕೇಂಡ ಚಾಯ್ ಪರ್ಯ ಓಕೆ ತಿಕ್ಕಿಗೆ ಫಂಡ್ ಇದೆ ಆತೆ ಹೆಂಗೆ ದಾದ ಪಂಡ ಒಂದಿ ದಿಷ್ಟು ಗೊತ್ತಿತ್ತು ಸ್ಟೋರಿ ಇಂಚ ಪೋಪುಂಡು ದಾದ ಆ ಒಂದುಂಡು ಬಂದು ಎಂಟೈರ್ ಸ್ಟೋರಿ ಗೊತ್ತಿತ್ತು ಬಟ್ ಎನ್ನ ಕ್ಯಾರೆಕ್ಟರ್ ಅವಡು ಆ ಬೇಸ್ ದಾದ ಉಂಡಾಯ್ತು ಸ್ಕೆಲಿಟನ್ ದಾದಿತ್ತು ನಾವು ಒಂಜಿ ಪಂಡ ಇರ್ತಿರು ಸೊ ಲಾಂಗ್ ಬ್ಯಾಕ್ ತೇಜಸ್ ಬ್ಯಾಡ್ ಏನ ಸಿಸ್ಟರ್ ಅದ್ರ ಬಗ್ಗೆ ಪಾತ್ರ ಇತ್ತು ಸೊ ಎಲ್ಟನ್ಲ ಮಸ್ತ್ ಎಕ್ಸೈಟ್ ಆಗಿತ್ತಿರು ಸೊ ಹಿಂಗೆ ಯಾಪಗೋರಿಗೆ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಪ್ಪುಂಡ ಅಕಲ ಸ್ಟೋರಿದ ಬಗ್ಗೆ ಮಸ್ತ್ ಒಂದು ಇದಾದ ಪನ್ಪೇರು ಗ್ಯಾರಂಟಿ ಉಪ್ಪುಂಡು ಅಂತ ಅದನ್ನ ಒಂದು ಡಿಫ್ರೆಂಟ್ ಮಲ್ತಾನೆ ಕರೆಕ್ಟ್ ಸೊ ಆ ಒಂಜಿ ಆ ಪಾಸಿಟಿವ್ನೆಸ್ ಆಟೋಮೆಟಿಕ್ಲಿ ಇರೆಗ್ಲ ನಮ್ಮ ವೈಬ್ ಎಡ್ಡನೇ ಮ್ಯಾಚ್ ಆಯ್ತೀನಿ ಒಂಜಿ ಪ್ರೊಫೆಷ್ನಲಿಸಮ್ ಲೈಕ್ ಆ್ಯಸ್ ಎ ಪ್ರೊಫೆಷನಲ್ ಕನೆಕ್ಟ್ ಆಪೊಂದು ದುಂಬೆ ನಮ್ಮ ಆ್ಯಸ್ ಎ ಒಂಜಿ ಫ್ರೆಂಡ್ಸ್ ಅದು ಕನೆಕ್ಟ್ ಆಗಿದ್ದಕ್ಕೋಸ್ಕರ ಒಂಜಿ ಎಡ್ಡೆ ಆ್ಯಂಡ್ ಸೊ ಸೆಟ್ಟಿ ಬತ್ತಿ ಪಕ್ಕ ಅವು ಫಸ್ಟ್ ಡೇ ಪೋಯೆ ಸೆಟ್ಟಿಡ್ ಅವು ಬೇತೇನೆ ಇರ್ತಂಡು ತಮಾಷೆ ಜಾಸ್ತಿ ಆದ ಪಂಡ ಫಸ್ಟ್ ನಾರ್ಮಲಿ ಏನು ಕಾಸ್ಟ್ಯೂಮ್ ಏನು ಓದಿ ಆನೆ ಮಲ್ಪೆ ಸೊ ಏನು ಕಾಸ್ಟ್ಯೂಮ್ ಅದ ಗೆತ್ತಂ ಪೋಯ್ತೆ ಆ ದಿನ ಬ್ಯಾಗ್ ಇತ್ತಿದ್ದು ಅರ್ಜೆಂಟೀನ ಕಾರ್ಡ್ ಮಾತ್ರ ಪಾಡೋದು ಸೀದಾ ಪೋಯೆ ಫೇಸ್ ಬೈ ದಿಕ್ಕಿರು ರಿಟರ್ನ್ ದಿಕ್ಕಿರು ಮಾತ್ರ ಸೆಟ್ ಒಂದು ಇಲ್ಲದ ಮೂವಿಡ ಎನ್ನನೇ ಇಲ್ಲ ಆ ಇಲ್ಲದ ಸೀನ್ ಮತ್ತು ಸೆಟ್ ಒಂದುಂಡು ಉಳ್ಳೈಪ ಏನು ಆರಾಮ್ಸೆ 4 to 5 days ಶೂಟ್ ಆತ ಮ್ಯಾಕ್ಸಿಮಮ್ ದಿನ ಕೊಂಚ 2-3 ಸೀನ್ ಆರಾಮ್ಸೆ ಒಳ್ಳೆ ಪೊಗ್ಗೆ ಅಪ್ಪಾಗ ನಮ್ಮ ಕ್ಲಾನ್ದ ಟೀಮ್ದಾಗ್ಲು ಮಾತ್ರ ಬಲ್ತೊಂದಿಲ್ಲ ಅವಳು ಮೂಲು ಸೆಟ್ ಮಲ್ತೊಂದಿವೆ ಲೇಟ್ ಅನ್ಕೊಂಡಿರೋ ಮೇಕಪ್ ತಾಂಡು ಬೊಕ್ಕ ತುಪ್ಪೆ ಸೀನ್ ಪೇಪರ್ಸ್ ಬರ್ತಂದೆ ಐ ಗೆಸ್ ನಮ್ಮ ಆ ಒಂಜಿ ದಿನ ಒಂಜಿ 10 ಸೀನ್ ಪಂಡ ಈ ಸಾಂಗ್ ಅದು ಉಂಡು ಕೆಲವೊಂದು ಡೈಲಾಗ್ ಸೀನ್ಸ್ ಒಂಜಿ 2 ದಿನಡು ಆಲ್ಮೋಸ್ಟ್ ನಮ್ಮ ಆ ಮೇಜರ್ ಸೀನ್ಸ್ ಅದು ಉಂಡು ಅವೇನು ಪರ ಫಿನಿಶ್ ಮಾಡೋದು ಪೋಯಿನ್ ಹೆಂಗೆ ಬೊಕ್ಕ ಗೊತ್ತಾಂಡು ಒಂದೊಂತೆ ಆರಾಮ್ಸೆ ಪೋಪುನ ಬೇರೆ ಆಯ್ತು ಬೇಲದ ವಿಷಯ ಸ್ಪೀಡ್ ಬ್ಲ್ಯಾಕ್ ಪಂಡ ಐತೆ ಆ್ಯಸ್ ಎನ್ ಡೈರೆಕ್ಟರ್ ಅರೆ ಗೊತ್ತಿತ್ತು ದಾದ ಬೋರ್ಡು ಬಂದು ಕರೆಕ್ಟ್ ಹೆಂಗಿತೆ ಎಲ್ಲ ಸ್ಟೋರಿ ಎನ್ನ ವಿಷನ್ ದಾದ ಉಂಡು ಹೆಂಗೆ ತಿಕ್ಕಂಡ ಅವು ಆಟೋಮೆಟಿಕ್ಲಿ ಫಾಸ್ಟ್ ಒಂದು ಪೋಪುಂಡು ಸೊ ಅಂಚ ಸೊ ಹೀ ನ್ಯೂ ವಾಟ್ ಯು ವಾಂಟೆಡ್ ಸೊ ಅರೆ ಒಂಜಿ ಪ್ಲ್ಯಾನ್ ಇತ್ತಂಡು ಸೊ ಟೀಮ್ ಲೈಟ್ ಇತ್ತಂಡು ಸಪೋರ್ಟಿವ್ ಆದಿತ್ತಾರೆ ಮಾತೆಲ್ಲ ಸೊ ಬೇರೆಲ್ಲ ಫಾಸ್ಟ್ ಒಂದು ಇತ್ತಂಡು ಸೊ ಆ್ಯಕ್ಚುಲಿ ಆ ವಿಷಯಡು ನಮ್ಮ ಕ್ಲಾನ್ ಟೀಮಿಗೆ ಬಂದೋಡು ಅಕ್ಲು ಫಸ್ಟ್ ಟೈಮ್ ಏನು ತೂದುಪರಾಗ ಬಂದಿತ್ತೆ ಹೆಂಗೆ ಮಸ್ತ್ ಡೌಟ್ ಇತ್ತಂಡು ಪಂಡೈತೆ ಯಾನೇ ಆ್ಯಸ್ ಎನ್ ಡ್ಯಾನ್ಸರ್ ವಿತೌಟ್ ಎನ್ ಯಾನೆಲ್ಲ ಓರಿ ಡ್ಯಾನ್ಸರ್ ಇರ್ತೀನಿ ಸೊ ಎಂಚಿನ ಎಕ್ಸ್ಪೀರಿಯನ್ಸ್ ಜನ ಒಂದೇ ಸರಿ ಮೂವಿಗೆ ಬರ್ತದೆ ಈತ್ ಮತ್ತು ಮಲ್ಪರ ಎಂಚ ಹಾಕೊಂಡು ಬಂದು ಬಟ್ ಆನ್ ದ ಫಸ್ಟ್ ಡೇ ಆ್ಯಂಡ್ ಫಸ್ಟ್ ಪೊಗ್ಗನಾಗ ಮುಕ್ಳು ಆಕೆಯಿಂದ ಯಶ್ವಿನ್ ಮತ್ತೆ ಹೆಂಗೆ ದುಮ್ಮುಡ್ದು ಬಟ್ ಯಶ್ವಿನ್ ಮಾತು ಆಕ್ಲು ಅಕ್ಲಿ ಮಾತು ಡೈರೆಕ್ಷನ್ ಟೀಮ್ ಮುಂದೆ ಮಾತು ಓಕೆ ಬಟ್ ಅವೊಂಜಿ 15-20 minutes ಇದೆ ಅಂತೂ ಬಟ್ ದೇ ಆರ್ ರಿಯಲಿ ಸಪೋರ್ಟಿವ್ ನಮ್ಮ ಆರ್ಟಿಸ್ಟ್ ಅದು ಪೋಡು ಅಕ್ಲದಾದ ಬೇಲಿ ಇತ್ತು ಅಕ್ಲದಾದ ಡಿಪಾರ್ಟ್ಮೆಂಟ್ ಇತ್ತುಂಡು ಕಾಸ್ಟ್ಯೂಮ್ಸ್ ಎಸ್ಪೆಷಲಿ ರಾಹುಲ್ ಬೊಕ್ಕ ಒಂಜಿ ಪೊಣ್ಣು ಸುಷ್ಮಿತಾ ಅಕ್ಲ 2 ಜನ ಅಕ್ಲ ಅವನ್ನ ಹ್ಯಾಂಡಲ್ ಮಲ್ಪನಿ ಹೀರೋಯಿನ್ ಅವ್ರು ಬರ್ಪುನ ದುಂಬೆ ಸಾರಿ ಮತ್ತು ರೆಡಿ ಮಲ್ ದೀಪುನಿ ಪಂಡ ನಮ್ಮ ಹೀರೋ ಪಂಡ ನಮ್ಮ ಆ್ಯಕ್ಟರ್ ಬಾಯ್ಸಿಗೂ ಒಂಜಿ ಪ್ಯಾಂಟ್ ಒಂಜಿ ಶರ್ಟ್ ಪಡೆದ್ರೆ ಅಪ್ಪ ಬರಲಿ ಅಂದನ್ನ ಬಕ್ಲಿ ಅಕ್ಲಿಗೆ ಸಾರಿ ಆ್ಯಂಡ್ ಆತು ರೆಡಿ ಅವರು ಸೊ ಪ್ರತಿಯೊಂದಿಲ್ಲ ಪ್ಲ್ಯಾನ್ ಮಾಡ್ತದೆ ದೆ ಟುಕ್ ಲೈಕ್ ಪ್ರಾಬಬ್ಲಿ ಶೂಟ ಸ್ಟಾರ್ಟಪ್ನ ದುಂಬೆ ಅಕ್ಲಿ ಮಾತ್ರ ಫುಲ್ಲು ಪ್ಲ್ಯಾನ್ ಮಾಡ್ತದೆ ಒಂಜಿ ಎಡ್ಡೆಡ್ ಒಂಜಿ ಫಿನಿಶ್ ಮಾಡಿದ್ರು ಲೈಕ್ ಫಾಸ್ಟ್ ಎಸ್ ಈತ ನಿಖಿಲ್ ಪನ್ಪೊನ್ ಬಂದ ನ್ಯೂ ಜನರೇಷನ್ ಆ್ಯಕ್ಟರ್ಸ್ ಬಹುಶಃ ಈತ ಈ ಡ್ರಾಮಾ ಫೀಲ್ಡ್ ಬತ್ತಿನಂಚಿನ ಆ್ಯಕ್ಟರ್ನಕ್ಲೆ ಮಾತಿರಗ್ಲ 20-25 years ಎಕ್ಸ್ಪೀರಿಯನ್ಸ್ ಉಂಡು ಸೊ ಇತ್ತ ಈ ತುಳು ಇಂಡಸ್ಟ್ರಿದ ಎರ ಸ್ಟಾರ್ಟ್ ಆಂಡತೆ ಆಫ್ಟರ್ ನ್ಯೂ ಇಯರ್ ಪಂಡ ಅಸಲ್ ಹಿಡಿದು ಬೊಕ್ಕ ಒಂಜಿ ಕಾಮಿಡಿ ಪ್ಯಾಟರ್ನ್ ಆದಿ ಪಡು ಬ್ಯಾಕ್ ಟು ಬ್ಯಾಕ್ ಸಿನಿಮಾನ ಒಂಜಿ ಇಂಡಸ್ಟ್ರಿ ಲೆವೆಲ್ಡ್ ಕಾರ್ಖಾನೆಡು ಸಿನಿಮಾ ಆ ನಮ್ನೆ ರೆಡಿ ಆಯ್ಲಕ್ಕಿಂತ ಬರಿಯರ್ ಸ್ಟಾರ್ಟ್ ಆತನ ಸೊ ಅವೇನು ಪೂರ ತೂನಾಗ ಎಂಕ್ ಕೋವಿಡ್ ಹಿಡಿದು ಬೊಕ್ಕ ತುಳುಟ್ಲ ಒಂಜಿ ಮಲ್ಲ ಬದಲಾವಣೆಯಲ್ಲಿ ಎಂಕ್ ತೋಜೊಂದುಂಡು ಲೈಕ್ ಕಥೆದ ಮಿತ್ ಜಾಸ್ತಿ ಫೋಕಸ್ ಮನ್ಪುನಂಚಿನ ಬೊಕ್ಕ ಓಲಲ್ಲ ಫೇಕ್ ಕಾಮಿಡೀಸ್ ಅಂಚಿನ ಪೂರ ಪಾಡ್ನಿಜಿ ಸಿಚುವೇಶನ್ ಒಟ್ಟಿಗೆ ಪೋಪಿನ ಈ ಬದಲಾವಣೆದ ಬಗ್ಗೆ ಇರ್ದಾದ ಪನ್ಪಾರ್ ಆಬ್ಸಲ್ಯೂಟ್ಲಿ ಆ ಬದಲಾವಣೆ ನಮಕ್ ತೋಜೊಂದುಂಡು ಆ್ಯಂಡ್ ಅವು ನ್ಯೂ ಏಜ್ ಪನ್ಪಿನ ಹಿಡ್ದಿಲ್ಲ ಅವು ಆಬ್ವಿಯಸ್ಲಿ ಅವು ಒಂಜಿ ಆಪುಂಡು ಪ್ರತಿಯೊಂಜಿ ಇಂಡಸ್ಟ್ರಿ ಆ ಒಂಜಿ ರೆವಲ್ಯೂಷನ್ ತೂಪುಂಡು ಆ್ಯಸ್ ಆ್ಯಂಡ್ ವೆನ್ ಅವು ಪೋಪುಂಡ ಸೊ ಆ ಇತ್ತೆ ಹಂತಗಿತ್ತೆ ಕಾಂತದ ಉಂತದೇರಿ ಆಬ್ವಿಯಸ್ಲಿ ಎಂಕ್ಲ ಲೆಜೆಂಡರಿ ಆ್ಯಕ್ಟರ್ಸ್ನ ಅಕ್ಲುಲ್ಲೇರು ಅಕ್ಲ ಸಪೋರ್ಟ್ ಏಪಲ ಒಂಜಿ ಛತ್ರಛಾಯೆ ಉಂಡು ಅಂಡರ್ ದ್ಯಾಟ್ ವಿ ಆರ್ ದೇರ್ ಬಟ್ ಅವು ಆತೋ ಈರ್ ಪಣ್ಣಿಲಕ್ಕನೆ ಎಸ್ಪೆಷಲಿ ಪೋಸ್ಟ್ ಕೋವಿಡ್ ಆವಡ್ ಯಾನ್ ತುಯಿನ ಮಟ್ಟಿಗೆ ಆ ಒಂಜಿ ಟ್ರೆಂಡ್ ದಾದ ಉಂಡ ಎಡ್ಡೆ ಕಾಂಟೆಂಟ್ ಸಿನಿಮಾಟೋಗ್ರಫಿಗೆ ಭಾರಿ ಒಂಜಿ ಇಂಪಾರ್ಟೆನ್ಸ್ ಕೊರ್ಪಿನ ಕಮರ್ಷಿಯಲ್ ಅತ್ತೆ ಇತ್ತೆ ಕಥೆತ ಮಿತ್ ಒಂಜಿ ಪ್ರಯೋಗ ಮಲ್ಪುನಂಚ ಬೇರೆ ಬೇರೆ ಕಿತ್ತ ತೊಳುಟು ಸಿನಿಮಾ ಉಂಡು ಅವುಲ ಒಂಜಿ ಖುಷಿತ ವಿಷಯ ನಮ್ಮ ಇತ್ತ ಅಪ್ಪೆ ಟೀಚರ್ ಪುರಾನಗೆ ಏನೋದಿತ್ತು ಶೈಲಶ್ರೀಗೆ ಅವಕಾಶ ಇಜ್ಜಿ
ಎಡ್ಡೆ ಕಲಾವಿದೆ ಮಾತಿರ್ಲ ತೂಯಿನಕುಲು ಡ್ರಾಮಾ ಆಡವಾಡು ಅಭಿನಯ ಮಂದಿನ ಸಿನಿಮಾ ಪನ ಅಂತೀರು ನಾ ಅವಕಾಶದ ಕೊರತೆ ಇತ್ತು ಇತ್ತ ಲಾಸ್ಟ್ ವೀಕ್ ಬಿಡುಗಡೆ ಎಣ್ಣೆ ಸಿನಿಮಾಡ್ಲ ಮೆರ್ನ ಕ್ಯಾರೆಕ್ಟರ್ ಸೂಪರ್ ಆತನ್ ಈ ಸಿನಿಮಾ ಅಲ್ಲ ಯಾನ್ ತೂತಿನ ಹಿಡಿದು ಬಂತೀನಿ ಅವು ಜನಕ್ಲೆಗ್ ತೆಲಿಪೌಂಡು ಪನ್ಪನ ಧೈರ್ಯ ಎಂಕುಂಡು ಅವೆ ಯಾನ್ಲ ಪಂಡ್ಲಂಚನೆ ಲೈಕ್ ಆ ಸ್ಟ್ರೆಚ್ ತೂಂಡ ಲೈಕ್ ಇಟ್ ಮೇ ಬಿ ತುಡರ್ ಆರ್ ಇಟ್ ಮೇ ಬಿ ದಸ್ಕತ್ ನಮ್ಮ ಅನಿಶರ್ನ ನಮ್ಮ ಕಟ್ಟೆ ಮಾರ್ ಬತ್ತಂಡು ಲಂಚು ಸರ್ನ ಆ ಒಂಜಿ ಗ್ರಾಫ್ ತೂನಾಗ ಅವಲ ಇತ್ತೆ ಕುಡ್ಲದ ಜನಕ್ಕುಲು ಅವೇನು ಭಾರಿ ಶೋಕುಡೆ ಅಕ್ಸೆಪ್ಟ್ ಮಲ್ತೊಂದುಲ್ಲೇರು ಸ್ಟೋರಿಗೋಸ್ಕರ ಬರೋಂದುಲ್ಲೇರು ಕಾಂಟೆಂಟ್ಗೋಸ್ಕರ ಬರೋಂದುಲ್ಲೇರು ಆ್ಯಂಡ್ ಈರು ಪಣ್ಲಕನೆ ಇತ್ತೆ ರೀಸೆಂಟ್ಲಿ ಎನ್ನ ಒಂಜಿ ಫಿಲ್ಮ್ ರಿಲೀಸ್ ಆ್ಯಂಡ್ ಐಟ್ಲ ಒಂಜಿ ಪಾತ್ರ ಉಂಡು 90 ಅವಲ ಒಂಜಿ ಡಿಫ್ರೆಂಟ್ ಅಂದು ರಂಜಿತೇರ್ನ ಸೊ ಅವೇನು ನಮ್ಮ ತೂನಾಗ ಒಲ ಇತ್ತೆ ಜನಕ್ಕುಲು ಇತ್ತೆ ಆ ಲೈನ್ ಡೇ ಆ ಸಕ್ಸಸ್ ಆ ಮೋಕೆ ಕೊರ್ದು ಇತ್ತೆ ದೇವದಾಸ್ನ ಲೀಲಾ ಬನ್ನ ವಿ ಆರ್ ಆಲ್ ವೆರಿ ಪಂಪ್ಡ್ ಅಪ್ ದಯ ಪಂಡ ಅವೇ ಮೋಕೆ ಅವೇ ಸಪೋರ್ಟ್ ತುಳುನಾಡದ ಕುಲು ದೇವದಾಸ್ನ ಲೀಲಾ ಕೊರ್ಪೇರ್ ಪನ್ಪಿನ ಇಂಕೊಂಜಿ ಭರವಸೆ ಉಂಡು ದಯ ಪಂಡ ಆ ಒಂಜಿ ಇತ್ತೆ ದಾದ ಇರ್ ಪಣ್ಲಕ ಆ ಬೂಮ್ ಆ ಒಂದುಂಡ ಅವು ಮಾತೆಕ್ಲ ಎಡ್ಡೆನೆ ನಮ್ಮ ತುಳು ಪಿಕ್ಚರ್ ಗೆಂದೋಡು ಇತ್ತೆ ಮಾತಿರ್ಲ ಆವಡ್ ಇತ್ತೆ ಮುರಣಿ ರೀಸೆಂಟ್ಲಿ ನಮ್ಮ ಅರ್ಜುನ್ ದೇವ್ ಸರ್ ಬತ್ತೇರು ಎಂಕ್ ಯಾನ್ ಮಸ್ತ್ ಜನ ಮೀಟ್ ಆಯ್ ಅವು ಲೇಪಲ್ಲ ಒಂಜೆ ಪನ್ಪಿನ್ ಮಾತ ನಮ್ಮ ತುಳು ಸಿನಿಮಾ ನಮ್ಮ ಗೆಂದೋಡು ಒಂದು ಸೊ ಅಂಚೆ ಒಂಜಿ ಭಾರಿ ಶೋಕದ ಎಂಕುಲು ಒಂಜಿ ಆ ಎಕ್ಸೈಟ್ಮೆಂಟ್ ಒಂಜಿ ಹ್ಯಾಪಿ ಪೀರಿಯಡ್ ಉಲ್ಲ ಜನಕ್ಕುಲು ಬರೋಂದುಲ್ಲೇರು ಥಿಯೇಟರ್ಗೆ ಜನಕ್ಕುಲು ಎಕ್ಸೆಪ್ಟ್ ಮಲ್ತೊಂದುಲ್ಲೇರು ಇತ್ತೆ ಒಂಜಿ ತುಳು ಪಿಕ್ಚರ್ ಉಂಡು ಪಂದಾನಾಗ ಎಂಕುಲು ಪೋವೊಲಿ ಎಂಕಲ ಕಾಸಿಗೆ ಮೋಸ ಆಪೋಜಿ ಧೈರ್ಯೋಡು ಪೋವೊಲಿ ಸೊ ಅಂಚ ಬಾರಿ ಎಕ್ಸ್ಪೆಕ್ಟೆಡ್ ಒಂಜಿ ಎರಾಟ್ ನಮ್ಮ ಉಲ್ಲ ಸೊ ವಿ ಆರ್ ವೆರಿ ವೆರಿ ಎಕ್ಸೈಟೆಡ್ ಏಪ್ರಿಲ್ 24ಗೆ ನನ್ನ ಎಂಕ್ಲಿಗೆ ಈ ಫಿಲ್ಮ್ದಲ್ಲ ವರ್ಡಿಕ್ಟ್ ತಿಕ್ಕೊಂಡು ಆ ಸಾಲಿಗೆ ಈ ಪಿಕ್ಚರ್ಲ ಸೇರುನ್ ಪನ್ಪಿನ ಕಾನ್ಫಿಡೆನ್ಸ್ ಒಂಜಿ ಮನಸ್ಸುಡ ಒಂಜಿ ಒಲ ಉಪ್ಪುಂಡತ ಉಂಡು ಸೊ ಹೋಪ್ಫುಲಿ ಲೆಟ್ಸ್ ಸಿ ಅನುಪಣ್ಣಗ ಪನ್ಪುಂಡ ಖಾಲಿ ಒಂಜಿ ಸಿನಿಮಾ ಆನ್ಸರ್ ಡಿಫ್ರೆಂಟ್ ಆದುಪ್ಪು ಸೇಮ್ ಆನ್ಸರ್ಸ್ ಅತ್ತು ಎನ್ನೈತ ಕ್ವಶನ್ ಒಂಜಿ ಚೇಂಜ್ ಮಂತೇನ ಇತ್ತ ಒಂಜಿ ಸಿನಿಮಾ ಬನ್ನಿಮಟ್ಟಿಗೆ ಖಾಲಿ ಒಂಜಿ ಕತೆ ಇತ್ತಂಡ ಖಾಲಿ ಅಭಿನಯ ಮಾತ್ರ ಇತ್ತಂಡಲ್ಲ ಯಾವುಜಿ ಇತ್ತದ ಒಂಜಿ ಕಾಲಘಟ್ಟಡ್ ಉಂಡತೆ ಒಂಜಿ ಸಿನಿಮಾಗ ಇನೋಟೇಷನ್ ಕಾರ್ಡ್ ಸಾಂಗ್ಸ್ ಆದಿತ್ತು ಇತ್ತೆಲ್ಲ ಕೆಲವೊಂಜಿ ಸಿನಿಮಾದ ಸಾಂಗ್ದ ಮಿತ್ತ ಜಾಸ್ತಿ ಫೋಕಸ್ ಮಂತೊಂದುಲ್ಲೇರ್ ಇತ್ತ ನಮ್ಮ ತೂಪುನ್ ಬಂದಾಂಡ ರಡ್ಡ್ ರೊಮ್ಯಾಂಟಿಕ್ ಸಾಂಗ್ಲ ಒಂಜಿ ಟೈಟಲ್ ಟ್ರ್ಯಾಕ್ಲ ಬಿಡುಗಡೆ ಆಯ್ತನ್ ಒಂಜಿ ಟೈಟಲ್ ಟ್ರ್ಯಾಕ್ಡ್ ಬಾಲಿವುಡ್ ಪೂರ ಕೊರಿಯೋಗ್ರಾಫರ್ಸ್ ಬರ್ತದ ಒಂಜಿ ಅಕನ ಶಿಷ್ಯನಕನ ಸಿನಿಮಾಗ ಅಕುಲ್ ಪರ್ಫಾರ್ಮ್ ಮಂತೀರ್ ಅವೊಂಜಿ ಮಲ್ಲ ಕಾಂಟ್ರಿಬ್ಯೂಷನ್ ದಯ ಬನ್ನಾಗ ಒಂಜಿ ಯೂಟ್ಯೂಬ್ ವಿಡಿಯೋ ಉಂಡು ಏತೋ ಜನಕ ಒಂಜಿ ಮೋಟಿವೇಶನ್ ಆವಲಿ ನಮ್ಮ ಗುರುನಕುಲ್ ನಮಗೋಸ್ಕರ ಬರ್ತದ ಒಂಜಿ ಟೈಮ್ ಕೊರ್ದು ಒಂದು ಕೊರಿಯರ್ ಎತ್ತ ಅಂತ ಪಂಡ ನಮ್ಮ ಜವನೆರ್ಲ ಬೆಳೆಯಡ್ ಬನ್ಪುನಂಚಿನ ಸಪೋರ್ಟ್ ಬೊಕ್ಕ ಒಂಜಿ ಸಿನಿಮಾಡ್ ಎಡ್ಡೆ ಸಾಂಗ್ ಉಪ್ಪುನಂಚಿನ ಮ್ಯೂಸಿಕ್ ಜರ್ನಿ ವೆರಿ ಇಂಪಾರ್ಟೆಂಟ್ ಸಿನಿಮಾ ಕತೆತ ಒಟ್ಟಿಗೆ ಎಂಚ ಫೈಟ್ ಇಂಪಾರ್ಟೆಂಟ್ ಡೈಲಾಗ್ಸ್ ಇಂಪಾರ್ಟೆಂಟ್ ಸಾಂಗ್ಸ್ ಆತೆ ವೆರಿ ಇಂಪಾರ್ಟೆಂಟ್ ದಾದ ಬನ್ಪರ್ ದೇವದಾಸ್ನ ಲೀಲಾದ ಸಾಂಗ್ಸ್ ಸೌಂಡ್ ಮಂತದಂದು ಮಾತಗಡೆ ಪಾತಿರೊಂದುಂಡು ಇರೆಗೆ ಎಂಚ ಒಪಿನಿಯನ್ಸ್ ಬರೋನು ಆ್ಯಕ್ಚುಲಿ ಹಿಂಗೆ ಮಸ್ತ್ ಖುಷಿನೇ ಆಪುಂಡು ದಯಪಂಡು ಯಾನ್ಲ ಒಂಜಿ ಮೂವಿದ ಪಾರ್ಟ್ ಆತನಿಗೋಸ್ಕರ ಸೊ ಇತ್ತೆ ಆರು ಪಣಿ ಲೆಕ್ಕನ ಇತ್ತೆ ಇಂಚೆ ಹೊಸ ಸ್ಟೋರೀಸ್ ಬಂದಾಗ ಹೊಸ ಅವಕಾಶಗಳ ಬರ್ಪುಂಡು ಬಟ್ ಅವೇ ಹಿಂಗೆ ಒಂಜಿ ಬೇಜಾರಪ್ಪಂದ ಪಂಡ ಇತ್ತೆ ನಮ್ಮ ಯಾಪೆಲ್ಲ ಪಣ್ಣಂದಪ್ಪ ನಮ್ಮ ಒಂಜಿ ಹೊಸ ತುಳು ಮೂವಿ ಬರೋಡು ಏನಾಂಡ ಪಿದೇದ ಆರ್ಟಿಸ್ಟ್ನಗಳು ಬರೋಡು ಅಕ್ಲೆ ಆ್ಯಕ್ಟ್ ಮಾಡ್ಬೋದು ಆಟೋಮೆಟಿಕ್ಲಿ ಇತ್ತೆ ಒಂಜಿ ಮೂವಿ ಒಂಜಿ ಬೇತೆ ಆರ್ಟಿಸ್ಟ್ನಗಳು ಬತ್ ಜಾಯ್ನ್ ಆಗೊಂದು ಪಂಡ ಆಯ್ತಾ ಕ್ಯಾಲಿಬರ್ ಎಡ್ಡೆ ಉಂಡು ಅಕ್ಲಿಗೆ ಎಡ್ಡೆ ಕಾಂಟ್ಯಾಕ್ಟ್ ಉಂಡು ದಾದಾನ ಒಂಜಿ ಡಿಫ್ರೆಂಟ್ ಮಲ್ಪ ಟ್ರೈ ಮಲ್ತೊಂದುಲ್ಲೇರು ಬಂದು ಸೊ ಇತ್ತೆ ಈ ಮೂವಿದೈತೆ ದೇವದಾಸ್ ಏನು ದಾದ ಟ್ರ್ಯಾಕ್ ಫಸ್ಟ್ ಬುಡಿಯರ ಸೊ ಆ್ಯಕ್ಚುಲಿ ಏನು ನಾನೆಲ್ಲ ಜಾಸ್ತಿ ಹೋಪ್ ಮಲ್ತೊಂದಿತ್ತೆ ಇತ್ತೆ ನಮ್ಮ ಯಾಪಲ್ಲ ಪನ್ಪ ತುಳು ಇಂಡಸ್ಟ್ರಿ ಖಾಲಿ ಕಾಮಿಡಿ ಮೂವಿನೇ ಬಲಿಪುನಿ ಬೇತೆ ಮೂವಿ ವರ್ಕ್ ಆಪುಜಿ ಅವು ತೂರೆ ಪುಂಡ ಸಂವೇರ ಸತ್ಯನೇ ಸುಳ್ಳತ್ತು ಈಗ ಎನ್ನಡು ಜಾಸ್ತಿ ಇರೇ ಗೊತ್ತು ಒಂಜಿ ವರ್ಷ ಏತ್ ಮೂವಿ ಬರ್ಕೊಂಡು ವರ್ಷ ಒಂಜಿನ 2 ಜನ ಮಾತ್ರ ಮೂವಿ ಕಾಸ್ಟ್ ಮಲ್ಪೊನಿ ಬಾಕಿದಕ್ಲು ಅಡೆಗೆ ವ್ಯಾಲ್ಯೂ ಆಂಡ ಓಕೆ ಇಜ್ಜಂಡ ಏಜನ ಲಾಸ್ ಆತಿನಕ್ಲು ಅಗೇನ್ ಪ್ರೊಡ್ಯೂಸರ್ ಅದು ಬರ್ಪುಜಿ ಅಂಕಜಿಯರ ಸೊ ಬಟ್ ಈ ತೇಜಸ್ ಆವಡು ದೀಪಕ್ ಬಾಯ್ ಯಾವುದು ಪೋಡು ಎಲ್ಟ ಮುಕ್ಲಿಗೆ ಮೂವಿದ ಪ್ಲ್ಯಾನ್ ಮಲ್ದುಪ್ಪನಾಗ ಹಾಕ್ಲು ನಮ್ಮ ಕಾಸೆ ಮಲ್ಪೋಡು ಬಂದದ್ದು ಸಮಥಿಂಗ್ ಡಿಫ್ರೆಂಟ್ ನಾನು ಎಡ್ಡೆ ಕೊರೋಡು ಇತ್ತೆ ಅಕ್ಲಿಗೆ ಒಂದು ಮಾತು ಅಕ್ಲಿಗೆ 19 ಈ ಮೂವಿಗೆ ಪಾಡು ಬಂದಿಜ್ಜಿ ಅಕ್ಲಿಗೆ ಓಡಿತನ ಬೇತೆ ನೆಕ್ಸ್ಟ್ ಮೂವಿ ನನ್ನೊಂದು ಅದು ಮಲ್ಲ ಮೂವಿ ಮಲ್ಸ ಐಕ್ಲ ಪಾಡು ಬಟ್ ತುಳುಕ್ ಫಸ್ಟ್ ಟೈಮ್ ಒಂದು ಕೊಲಾಬ್ರೇಷನ್ ಅನ್ನಾಗ ಸೊ ಐ ವಾಸ್ ಎಕ್ಸ್ಪೆಕ್ಟಿಂಗ್ ಇತ್ತೆ ತುಲೆ ರೆಮೋ ಸರ್ ಅದು ಪುಡು ಗೀತಮ್ಮ ತೆರೆನ್ ಸರ್ ಅವನ್ ನಮ್ಮ ಡ್ಯಾನ್ಸ್ ಇಂಡಿಯಾ ಡ್ಯಾನ್ಸ್ ಪಂಪಿನ ಒಂದು ಸ್ಟಾರ್ಟ್ ಆದಪ್ಪನಾಗ ಅವೆನ್ ತೂದು ಏತೋ ಜನ ಹೊಸ ಡ್ಯಾನ್ಸಸ್ ಪುಟ್ಟದೆ ನಿಜ ಅಕಲ್ ಕಾವಡಿ ಇಜ್ಜಾಂದಿನ ಹೊಸ ಸ್ಟೈಲ್ಸ್ ಮತ್ತು ಬೈದಿ ನಾವು ನಮಗೆ ವಿಷಯನೇ ಗೊತ್ತಿಜ್ಜಿ ಆ ಡ್ಯಾನ್ಸ್ ಪಂಡ ದಾದಪ್ಪ ಅಂದ್ರೆ ಮೂಲು ಪಾಡ್ದಿನ ಮ್ಯೂಸಿಕ್ಗೆ ಒಂಜಿ ಏನು ದಾದ ಕಲ್ಪದ್ರೆ ಅವನೇ ಮಲ್ತ್ಬೋದು ಸ್ಕೂಲ್ ಕಾಲೇಜ್ ಮಲ್ತಿತ್ತಿನಕ್ಲಿಗೆ ಆಟೋಮೆಟಿಕ್ಲಿ ನಾನು ಈತ್ ಡ್ಯಾನ್ಸ್ ಫಾರ್ಮ್ಸ್ ಉಂಡು ಇನ್ ಸ್ಟೈಲ್ಸ್ ಉಂಡು ನಮ್ಮ ಇಂಡಿಯಾಡ್ಲ ಇಂಚಿನ ಡ್ಯಾನ್ಸ್ ಕರ್ನಾಟಕ ಬ್ಯಾಂಗ್ಳೂರ್ ಈ ಜನ ಡ್ಯಾನ್ಸ್ ಸುಳ್ಳು ಬಂದು ಗೊತ್ತಾಪನ ಒಂಜಿ ಆತ್ಮಲ ಶೋತ ಜಡ್ಜಸ್ ಆದಿತ್ತಿನಕ್ಲು ನಮ್ಮ ದೀಪಕ್ ಸರ್ ಆರು ಜಲಕ್ ದಿಕ್ಲಾಜ
ಅರ್ನದಾದ ಒಂದು ಡ್ಯಾನ್ಸ್ ಫೋಟೋ ಅವು he's been famous for so long time. ಮಸ್ಟನ ಪೂರೈ ಈಗ ಅಸಿಸ್ಟ್ ಆದ ಮಲ್ತಿನಾರು. ಸೊ ಇಂಚೆ ಮತ್ತು ಒಪ್ಪುನಾಗ ಯಾನ್ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದೆ ಅದೇ ಪಂಡ ಹಿಂಗೆ ಗೊತ್ತಿತ್ತು ಇಂಚೆ ಬರೋದು ನಮ್ಮ ಆ್ಯಕ್ಚುಲಿ ಯಾನ್ ತೇಜ್ ಬಾಯ್ ಬೊಕ್ಕ ಎಲ್ಟನ್ ಪಾತ್ರ ಒಂದು ಪಾಪಗ ದಾದ ನೆಕ್ಸ್ಟ್ ದಾದ ಪ್ಲ್ಯಾನ್ ಮಾಡ್ಬೇಕು ಆರ ಅಪ್ಪಗ ಪಂಡ ಎಂಕ್ಲು ಮಸ್ತ್ ಎಕ್ಸೈಟ್ಮೆಂಟ್ ಆದಿತ್ತು ಅಂಚೆ ಬಂದಾಗ ಪಂಡ ಮೂಲು ಜನಕ್ಲು ಫುಲ್ ಅನ್ನ ವರ್ಡ್ ಯೂಸ್ ಮಾಡ್ತಾರೆ ಆಪುಜಿ ಅವು ಆಪುಂಡು ಸೆನ್ಸರ್ ಅವು ಅಂಚೆ ಆಪುಂಡು ಇಂಚೆ ಆಪುಂಡು ನಮ್ಮ ಆ ಮೂಮೆಂಟ್ ಆ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಹೈ ಇರುತ್ತೆ ಬಟ್ ಆ್ಯಂಡ್ ಇಟ್ ಡಿಡ್ ನಾಟ್ ರೀಚ್ ದಟ್ ಎಕ್ಸ್ಪೆಕ್ಟೇಷನ್ ವಾಟ್ ವಿ ಹ್ಯಾಡ್ ಬಟ್ ಸ್ಟಿಲ್ ಜನಕ್ಲಿಗೆ ಒಂದು ಹೊಸ ಅಥವಾ ನಿಕ್ಲಿಗೆ ನಾನು ರೀಚ್ ಆಗ್ತಿದ್ದೆ ಗೊತ್ತಿಜ್ಜಿ ಅವು ಏನು ಚೆನ್ನಾಗಿ ಗೊತ್ತಿದ್ದು ಬಟ್ ನೆನಪಿದಿಲ್ಲ ದೇವದಾಸ್ನ ಲೀಲಾ ಪಂಪಿನ ತುಳು ಚಿತ್ರ ಓದಕ್ಲೆ ಸೇಲ್ಸ್ ಮಲ್ತೊಂದು ಉಪ್ಪುನಿ ಒಂದು ಜನಕ್ಕೆ ಅವೊಂಜಿ ಕನ್ಫ್ಯೂಷನ್ ಒಂದು ಪಿಕ್ಚರ್ ಅಂದ ಅಥವಾ ಬ್ಯಾಂಗ್ಳೂರ್ದಕ್ಲು ಅಂಚದಾಲಜಿ ತುಳು ಮೂವಿನೇ ತುಳುದಕ್ಲೇ ಸೇಲ್ ಮಲ್ತೊಂದು ಉಪ್ಪುನಿ ಮಸ್ತ್ ಎಡ್ಡೆ ಆರ್ಟಿಸ್ಟ್ ನಕ್ಲು ಇರೋದು ಎಡ್ಡೆ ಕೊಲಾಬ್ರೇಷನ್ಸ್ ಅವೊಂದುಂಡು ಎಡ್ಡೆ ಸಾಂಗ್ಸ್ ಉಂಡು ಸೊ ಒಂತೆ ಸಪೋರ್ಟ್ ಜಾಸ್ತಿ ತಿಕ್ಕೊಂಡ ನನ್ನಾತು ಡ್ರಾಮಾ ಕೊಂಜಿ ಆಯ್ತು ಆಟೋಮೆಟಿಕ್ಲಿ ಖಂಡಿತ ಬರ್ಪುಂಡು ಆ್ಯಂಡ್ ಇಟ್ಸ್ ಜಸ್ಟ್ ಅ ಮ್ಯಾಟರ್ ಆಫ್ ಟೈಮ್ ಆಡಿಯನ್ಸ್ಗೆ ದಾದ ಪನ್ಪರ್ ಇತ್ತ 24 ಬರೋಂದುಂಡು ಸೊ ಇತ್ತಿರ್ನ ಡ್ರಾಮಾಡ್ ಇರಗ್ ಎಡ್ಡೆ ಅಪ್ರಿಸಿಯೇಷನ್ ತಿಕ್ಕೊಂದುಂಡು ಮಾತಗಡ್ಡಲು ಪನೊಂದುಲ್ಲೆರ್ ಶೈಲಶ್ರೀ ಡ್ರಾಮಾಡೇ ಇಂಚ ಆಕ್ಟ್ ಮಂತೊಂದುಲ್ಲೆರ್ ಸಿನಿಮಾದಕುಲು ದಾಯಿಗಾರೇನು ಬೆತ್ತ ಪಾತ್ರಲೆರ್ ಕಾಸ್ಟಿಂಗ್ ಮಂತೊಂದಿಜ್ಜೆರ್ ಐಟ್ಲ ತುಳು ತಕುಲಂತೂ ಟೋಟಲ್ ನೆಗ್ಲೆಕ್ಟೇ ಮಂತಿತ್ತೇರು ಪನ್ಪುನಂಚಿನ ಒಂಜಿ ಜನಕುಲು ಪನೊಂದಿತ್ತೇರು ಬಟ್ ಇತ್ತೆವು ಸುಳ್ಳ ಒಂದುಂಡು ನಾನು ಎನಿಸುವೆ ಬ್ಯಾಕ್ ಟು ಬ್ಯಾಕ್ ಇರ್ನ ಸಿನಿಮಾಸುಲು ಬರೋಂದುಂಡು ಇರ್ನ 100% ಕೊರೊಂದುಲ್ಲಾರ್ ಸೊ ಇರೇನು ಪ್ರೀತಿ ಮನ್ಪುನಂಚಿನ ಜನಕುಲು ದೇವದಾಸ್ನ ಲೀಲಾ ತೂವೋಡತೆ ಅಕ್ಲಿಗೆ ದಾದ ಪನ್ಪರ್ ದೇವದಾಸ್ನ ಲೀಲಾಡ್ ಇತ್ತೆ ಯಾನ್ ಪನೋಡಂಡ ಎನ್ನ ಒಂಜಿ ವೆರಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಯಾನ್ ಒಂಜಿ ಇಟ್ಸ್ ಅ ವೆರಿ ಶಾರ್ಟ್ ಆ್ಯಂಡ್ ಸಿಂಪಲ್ ಪನ್ಪದ ಇಟ್ಸ್ ಅ ವೆರಿ ಲೈಕ್ ಶಾರ್ಟ್ ಆ್ಯಂಡ್ ಅಲ್ಲ ಇಟ್ಸ್ ವೆರಿ ಬ್ಯೂಟಿಫುಲ್ ಲೈಕ್ ವೆರಿ ಸ್ವೀಟ್ ಒಂಜಿ ಖಾರ ಸ್ವೀಟ್ ಮಿಕ್ಸ್ ಆತಿನ ಒಂಜಿ ಕ್ಯಾರೆಕ್ಟರ್ ಹೆಚ್ಚು ಅಂತಲ್ಲ ಪಂಡ್ರ ಪೋಪುಜಿ ನಿಕುಲ್ ಮಾತೆರ್ಲ ಬರ್ದು ಥಿಯೇಟರ್ಸ್ ತಗೋಡು ಈ ಜನ ಬಟ್ ಒಂಜಿ ಔಟ್ ಆ್ಯಂಡ್ ಔಟ್ ಕಾಮಿಡಿ ಮಲ್ದೆನ್ ಆ್ಯಕ್ಚುಲಿ ಆಫ್ಟರ್ ಅ ವೆರಿ ಲಾಂಗ್ ಟೈಮ್ ಒಂಜಿ 7-8 years ಆಯ್ ಬೊಕ ಎನ್ನೊಂಜಿ ಕಾಂಬಿನೇಷನ್ ಕೂಡ ಬರೋದುಂಡು ಅಪ್ಪ ಟೀಚರ್ ಒಂಜಿ ಮಲ್ತಿತ್ತ ನಮ್ಮ ವಿತ್ ಆಲ್ ದ ಲೆಜೆಂಡ್ಸ್ ದೇವದಾಸ್ ಮಾಸ್ಟರ್ ಅರವಿಂದ್ ಬೋಳಾರ್ ನವೀನ್ ಡಿ ಪಡೀಲ್ ಅಕ್ಕಲ್ನೊಟ್ಟಿಗೇನೆ ಇತ್ತೆ ಕೊಡೋರ ಎಂಕ್ ಒಂಜಿ ಸ್ಕ್ರೀನನ್ನು ಶೇರ್ ಮಲ್ಪನ ಭಾಗ್ಯ ದೇವದಾಸ್ನ ಲೀಲಾ ಟೀಮ್ದಕ್ಕಲ್ ಕೊಡ್ತೇರು ಅಕ್ಕಲ್ನೊಟ್ಟಿಗೆ ಎನ್ನ ಕಾಂಬಿನೇಷನ್ ಉಪ್ಪುನೆ ಅಕ್ಕಲ್ನೊಟ್ಟಿಗೆ ಎಂಗೆ ಭಾರಿ ಆಸೆ ಇತ್ತು ನಮ್ಮ ಚಾಕ್ಲೇಟ್ ಬಾಯ್ನೊಟ್ಟಿಗೆ ಮಲ್ಪೋಡು ನಾನು ಎಂಕ್ ಏನನ್ನು ಪಾಡ್ದಿಜೇರು ಅರ್ನೊಟ್ಟಿಗೆ ಸೊ ಯಾನ್ ಆ ಕಾಮಿಡಿ ಜಾನರ್ಡ್ ಎಂಕಲೊಂಜಿ ಔಟ್ ಆ್ಯಂಡ್ ಔಟ್ ಕಾಮಿಡಿ ಏನೊಂಜಿ ಡಿಫ್ರೆಂಟ್ ಪರ್ಸ್ನಾಲಿಟಿ ತುವೇರೆ ತಿಕ್ಕೊಂದುಂಡು ಆ್ಯಂಡ್ ಐ ಆಮ್ ಸೋ ಫಾರ್ಚುನೇಟ್ ದಯ ಪಂಡ ಇತ್ತೆ ದುಂಬಿಯನ್ನ ಓ ಫಿಲ್ಮ್ ಬೈದು ನೈಟ್ ಒಂಜಿ ಕಂಪ್ಲೀಟ್ಲಿ ಡಿಫ್ರೆಂಟ್ ಒಂಜಿ ಹೌಸ್ ವೈಫ್ನ ಒಂಜಿ ರೋಲ್ ಒಂಜಿ ಗೃಹಿಣಿನ ಪಾತ್ರ ಒಂಜಿ ಅಕ್ಕನ ಪಾತ್ರ ಅವಳ ಬಾರಿ ಸುಸ್ತಾಯಿನಂಚಿಂದ ಒಂಜಿ ಜೀವನ ಬಾರಿ ಒಂಜಿ ವೆಯ್ಟ್ ದೆತ್ತ ಅಕ್ಕನ ಪರ್ಸನ್ ಅಂಡ್ ಒಂದೆಟ್ಟು ಮಿನಿ ಜನಕುಲು ಎನ್ನೊಂಜಿ ಡಿಫ್ರೆಂಟ್ ಶೇಡ್ ತುಯರುಲ್ಲೇರು ಸೊ ಐಕೆ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು ಯಾನ್ ಎನ್ನ ಏತಾಪುಂಡು ಆತ್ ಎಫರ್ಟ್ಸ್ ಈ ಟೀಮ್ಗೆ ಪಾಡ್ದೆ ದಾಯಪಂಡ ಆತ್ ಎಡ್ಡೆ ಟೀಮ್ ಇರ್ ನಂಬುಜಾರ್ ಎನ್ನ ಆ್ಯಕ್ಟ್ ಒಂದೆಟ್ಟು ದಾದ ಉಂಡ ಒಂಜಿ ಆಲ್ಮೋಸ್ಟ್ 80% ಪನೊಲಿ ಇಟ್ ವಾಸ್ ಡಿರೆಕ್ಟರ್ ದಾದ ಪಂಡೆರ ಅವೇನು ಅಂಚೆನೆ ತುಗುದು ಯಾನ್ ಕಾಲಿ ಇಮಿಟೇಟ್ ಮಲ್ತೊಂಪೋತೀನಿ ನಾನು ಥಿಂಕ್ ಮಲ್ತಿಲ್ ಪನ್ಪು 80% ನಾನು ಅಂಚನೆ ಒಪ್ಪುಮೆ ಗ್ರೇಟ್ ಇಜಿ ಯಾನೊಂತ ಯಾನ್ ಡಿಫ್ರೆಂಟ್ ಉಲ್ಲೆ ಪಾಪ ಜನ ಪಾಪ ಯಾನ್ ಬಟ್ ತೇಜಸ್ ಸರ್ ಆವಡ್ ಸೆಟ್ಟಡ್ ಯಾನ್ ಡೈರೆಕ್ಟರ್ಡನೆ ಪೋದ್ಕೇನೊಂದಿತ್ತೆ ಎಂಚ ಇರೆಗೆ ಎಂಚ ಬೋಡು ದಾದ ಬೋಡು ಸೊ ಆರು ಎಂಚ ಗೊತ್ತ ಅವೇನು ಒಂಚೆ ಆ್ಯಕ್ಟ್ ಮಂತದ್ದು ತೋಜ ಒಂದಿತ್ತೇರು ಬಟ್ ಡೈಲಾಗ್ ದೊಟ್ಟಿಗೆನೆ ಪಾಪ ಆಲ್ ಐ ಹ್ಯಾಡ್ ಟು ಡೂ ಇಸ್ ಜಸ್ಟ್ ಲುಕ್ ಎಟ್ ಹಿಮ್ ಆ್ಯಂಡ್ ದೆನ್ ಕಾಪಿ ಹಿಮ್ ಎನ್ನ ಕೆಲಸ ಒಂದಿತ್ತು ಸೊ ಹೀ ಮೇಡ್ ಮೈ ಲೈಫ್ ಈಸಿಯರ್ ಆನ್ ಸೆಟ್ ಆ್ಯಂಡ್ ಆಲ್ಸೋ ಎಲ್ಟನ್ ಸರ್ ಅರ್ನ ಬಗ್ಗೆ ಹೆಂಗೆ ಪನೋಡೆ ಅರ್ನ ಒಂಜಿ ಪರ್ಸೋನ ಬೇತೆನುಂಡು ಬಟ್ ಹೀ ಈಸ್ ವೆರಿ ಗುಡ್ ವಿತ್ ದಿಸ್ ಕಾಮಿಡಿ ಟೈಮಿಂಗ್ ಅವು ಎರೆಗ್ಲ ಬಹುಶಃ ಗೊತ್ತಿಜ್ಜಿ ಆ್ಯಂಡ್ ಆರಿಂಕ್ ಕಲ್ಪದಿನ ಎಲ್ಲೆಲ್ಲಿ ಗಿಮಿಕ್ಸ್ ಆವಡ್ ಎನ್ನ ಮೋಸ್ಟ್ಲಿ ಉಪ್ಪುನು ಹಾಸ್ಪಿಟಲ್ಡ್ ಸೀನ್ ಸೊ ಎಲ್ಲಿ ಕ್ಲೂ ಕೊರೊಂದುಲ್ಲೆ ಸೊ ಹಾಸ್ಪಿಟಲ್ಡ್ ಉಪ್ಪುನ ಸೀನ್ ಸೊ ಮಸ್ತ್ ಒಂಜಿ ಎಂಜಾಯ್ ಮಲ್ತದ್ದು ದಾದಂದ್ ಪನ್ಪುಜಿ ಅನ್ನ ಇನ್ ಶಾರ್ಟ್ ಎಲ್ಟನ್ ಸ್ಮಾಲ್ ಗಿಮಿಕ್ ಮತ್ತು ಮಲ್ತದ್ದು ಎಡ್ಡೆ ಮಲ್ತದ್ದು ತೋಚ್ಪಾದೇರು ಅದನ್ನ ಅದು ಮಲ್ತಿರ್ಬೋದು ಅನ್ನಂದು ಖಂಡಿತ ಆರು ಮಲ್ತ ತೋಜನೇನ ಆ್ಯಂಡ್ ಸೊ ಆತದೆ ವೆರಿ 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 ಟ್ಯಾಲೆಂಟೆಡ್ ಪೀಪಲ್ ಗಿಮಿಕ್ ಕಲ್ಪದ ಗೊರ್ಲಿ ಅವು ಗೊತ್ತಿಜ್ಜಿ ಉಂಬೇರು ಬೊಕ ಪಂಡೇರು ಉಂಬೇರು ಓಲ್ ಕುಲ್ಲುನೊಂದು ಕುಲ್ಲುನು ಮಂಡ ಚಾಪರ್ರೆ ಕುಲ್ಲುನು ಓಲ್ ಒಂದು ಸೊ ಅಂಚ ಅರೇನು
ಪೋದು ತಿಕ್ಕುವರೆ ಇಂಜಿನಿಯರಿಂಗ್ ಅಂತ ಬಟ್ ದೇವರ್ ಗ್ರೇಟ್ ಟೀಮ್ ಟು ವರ್ಕ್ ವಿತ್. ಸೊ ಅವೇನ ತುಯ್ಯರೆ ಖಂಡಿತ ಮಾತ ಜನಕ್ಕುಲ್ಲ ಬರೋಡು ಐಟ್ ಒಂದೇಟ್ ಈ ಫಿಲ್ಮ್ ಮಾತ ಉಂಡು, ಕಾಮಿಡಿ ಉಂಡು, ಇರೆಗಿ ಎಡ್ಡ ಸಾಂಗ್ಸ್ ಉಂಡು, ಎಡ್ಡ ರೊಮ್ಯಾನ್ಸ್ ಉಂಡು, ಭಾರಿ ಪೊರ್ಲುದ ಒಂಜಿ ರಡ್ಡ್ ಹೀರೋಯಿನ್ ನಕುಲು ಉಲ್ಲೇರು, ಅದ್ವಿತಿ ಮ್ಯಾಮ್ಲ ಆ್ಯಂಡ್ ದೆನ್ ಅನುಷಾ ಉಲ್ಲೇರು. ಆ್ಯಂಡ್ ಭಾರಿ ಶೋಕದ ನಮ್ಮ ಒಂಜಿ ಹೀರೋ ಮುರಣಿ ಅರ್ನೊಂಜಿ ಪೋಸ್ಟರ್ ಬತ್ತಿತ್ತುಂಡು ಓವು ನಮ್ಮ ದುರಂದರ್ದೊಟ್ಟಿಗೆ ರಣವೀರ್ ಸಿಂಗ್ ಇಂಚಿ ಮೂಲ ಎಲ್ಟನ್ ಸರ್ ಇಂಚಿ ಆ್ಯಂಡ್ ದ ರಿಸೆಂಬ್ಲೆನ್ಸ್ ಇಸ್ ಸೋ ಮಚ್. ಸೊ ನಮ್ಮ ಕುಡ್ಲದಾರ್ ಒಂಜಿ ಬಾರಿ ಒಂಜಿ ವೆರಿ ಕ್ವಾಲಿಟಿ ಒಂಜಿ ಹೀರೋ ಆರ್. ಸೊ ಅರ್ನ ವರ್ಕ್ ಆ್ಯಂಡ್ ಎನ್ನ ಬಾರಿ ಒಂಜಿ ಆತ್ಮೀಯರಾಯನ ಅಂಚಿಂದ ಯಾನಾರ ಆಣೋ ಒಂದೆಲೆಪ್ಪುನು ಎನ್ನ ಫೋನ್ ಇಡ್ಲಾರ ಅಂಚೆನೆ ಸೇವಾ ಅದುಲ್ಲೇರು. ಹೀ ಸಚ್ ಅ ವಂಡರ್ಫುಲ್ ಪರ್ಸನ್ ಆರ್. ಸೊ ಅರೇನು ಈ ಟೀಮ್ ದಕ್ಕುಲು ಬೋಲಿ ಪೋರ್ಚಿ ಏನ್ ಸತ್ಯ ಅರೇನು ಈ ಟೀಮ್ ದಕ್ಕುಲು ಕೂಡ ಕಂತೀರಿ ಅರ್ನ ವರ್ಕ್ ತುಯ್ಯರೆ ತಿಕ್ಕೊಂದುಂಡು ಆ್ಯಂಡ್ ಅರ್ನ ಸಾಂಗ್ನೇ ಅಂತೂಯೆ ಮಸ್ತ್ ಭಾರಿ ಖುಷಿ ಅಂಡ್ ರೊಮ್ಯಾನ್ಸ್ ಅಂತೂ ಅರ್ನ ಇಂಚ ರಗ್ಡುಂಡು ಅಂಚ ಆರ್ ಭಾರಿ ಶೋಕದ ಒಂಜಿ ವರ್ಕನ್ನು ಮಲ್ದೇರು. ಆ್ಯಂಡ್ ಒಂದೆತ್ತ ಸಾಂಗ್ಸ್ ಆತೆ ಆ್ಯಂಡ್ ಕೆಲವೊಂಜಿ ಆಡಿಯೋ ಲಾಂಚ್ ತೂತೆ ಆಯ್ತಾ ಸಾಂಗ್ಸ್ದ ಕೆಲವು ಕ್ಲಿಪ್ಪಿಂಗ್ಸ್ ಆವಡ್ ಆಯ್ತಾ ವಿಜುವಲ್ಸ್ ಆವಡ್ ಆಯ್ತಾ ಮಾಂಟೇಜಸ್ ಆವಡ್ ಒಂಜಿ ಹಾಸ್ಪಿಟಲ್ ಸಾಂಗ್ ಉಂಡು ಆಯ್ತಾ ಬಹುಶಃ ಕೊರಿಯೋಗ್ರಫಿ ಆತ್ ಶೋಕದ ಕೊರಿಯೋಗ್ರಫಿ ಇನೋವೇಟಿವ್ ಆದ ಬಹುಶಃ ತುಳುಟು ಯಾನ್ ಅಂದಂದು ಯಾನ್ ಖಂಡಿತವಾದ್ಲ ತೂತ್ಜಿ. ಸೊ ಅವೇನು ತೂಯರಂಡಲ್ಲ ಜನಕ್ಕುಲ್ ಬರೋಡು. ಆ್ಯಂಡ್ ಒಂದೆತ್ತ ಒನ್ ಆಫ್ ದ ಪ್ರೊಡ್ಯೂಸರ್ಸ್ ದೀಪಕ್ ಸರ್ ಮಾರ್ಚರಿಡ್ ಕರೆಕ್ಟ್ ಅವು ಪಂಡ್ರಲ್ಲೇ ಅವು ತೂನಾಗ ನೆಕ್ಸ್ಟ್ ಇಂಟರ್ವ್ಯೂ ಅವಲೇ ಪಾಪೆ ಸೂರಜ್ ನಮಗ ಬೊಡ್ಚ ಸೂರಜ್ ದಾದನೆ ಅವಡು ಅದು ಪ್ರಕೃತಿನ ಬಿಡು ಉಲ್ಲ ಬಗ್ಗೆ ಅರೆ ಪ್ರಕೃತಿ ಸೌಂಡ್ ಮತ್ತು ಮಸ್ತ್ ಖುಷಿ. ಸೊ ದೀಪಕ್ ಸರ್ ಅಂತೂ ನಂಗ ಆ್ಯಂಡ್ ಐ ಹ್ಯಾವ್ ಟು ಟೆಲ್ ದಿಸ್ ಎಂಗಾರು ಸೆಟ್ಟಡ್ ಉಲ್ಲೇರಿಂದೇ ಗೊತ್ತಿಜ್ಜಿ ಅರೇನ್ ಯಾನ್ ಲೈಕ್ ಹಿ ಸೆಡ್ ನ್ಯಾಷನಲ್ ಟೆಲಿವಿಷನ್ ಡೇ ತೂತೀನಿ, ಝಲಕ್ ದಿಕ್ಲಾಜ ಡೇ ತೂತೀನಿ, ಎನ್ನ ಮೆಗ್ದಿ ಒಂಜಿ ಎಡ್ಡ ಡಾನ್ಸರ್ ಅಲ್ಲೊಂಜಿ ಪ್ರೊಫೆಷ್ನಲ್ ಡಾನ್ಸರ್ ಜಾಹ್ನವಿ ಅಲ್ಲಿದ ಡಾನ್ಸ್ ಟೀಚರ್ ಆದ್ಲು ಅಲ್ಲ. ಸೊ ಅಲ್ನ ಐಡಲ್ಸ್ ಮುಕುಲ್ ಮತ ಆ್ಯಂಡ್ ದೀಪಕ್ ಸರ್ ಅಂತೂ ನಾಗ ಐ ಫ್ರೋಸ್ ಹೆಂಗೆ ಪಾತೆರೇ ಬರೋಂದಿಜ್ಜಿ ಆ್ಯಂಡ್ ತಿಕ್ಕದಿನ ರೀತಿಲಿ ಅಂಚೆನೆ ಉಂಡು ಯಾನಿಚ ತಿರ್ಗನಗಾರು ಉಲ್ಲೇರು. ಹೀ ಈಸ್ ಸಚ್ ಅ ವಂಡರ್ಫುಲ್ ಪರ್ಸನ್, ಸಚ್ ಅ ನೈಸ್ ಪರ್ಸನ್. ಅರಡ ಹೊರ ಕಾನ್ವರ್ಸೇಷನ್ ಮಲ್ಪುನಾಗನೆ ಯುನೋ ಆ ಒಂಜಿ ಎತೋ ವರ್ಷದಿಂಚ ಗುರ್ತ ಅಂದ್. ಸೊ ಆ ನೈಸ್ನೆಸ್ ಅರ್ಡ ಉಂಡು, ಆ ನೈಸ್ನೆಸ್ ಉಂಡತ್ತ ಇಡೀ ಫಿಲ್ಮ್ಗೆ ಟ್ರಾನ್ಸ್ಲೇಟ್ ಆತನ್. ಸೊ ನಿಕುಲ್ ಮಾತೆರ್ಲ ಅವೇನು ಖಂಡಿತ ತೂಗೋಡು. ಸೊ ಆ ಎಂಗ್ಲ ಒಂಜಿ ಅರ್ನ ನೈಸ್ನೆಸ್ ಎಂಚ ಕನ್ವರ್ಟ್ ಆತಂಡು ಎಂಚಾರ್ ಈ ಒಂಜಿ ಎಫರ್ಟ್ಸ್ ಪ್ರೊಡ್ಯೂಸ್ ಮಲ್ದೇರು ಸಪೋರ್ಟ್ ಮಲ್ದೇರು ಐಕೋಸ್ಕರ ಅಂಡಲ್ಲ ಈ ಒಂಜಿ ಪಿಕ್ಚರ್ನ ತೂಗೋಡು. ಅಂದ್ ಕಾಮಿಡಿಲುಂಡು, ಕಾಂಟೆಂಟ್ಲುಂಡು, ಡಾನ್ಸ್, ಮ್ಯೂಸಿಕ್ ಆ್ಯಂಡ್ ಎನ್ನ ಫೇವ್ರೇಟ್ ಕೀರ್ತನ್ ಭಂಡಾರಿ ಐ ಥಿಂಕ್ ಕಪಲ್ ಆಫ್ ಸಾಂಗ್ಸ್ಲ ಬರೀತಾರೆ ಭಾರಿ ಶೋಕ್ ಆತನ್. ಸೊ ಇಟ್ಸ್ ಅ ಟೋಟಲ್ ಪ್ಯಾಕೇಜ್. ಆ ಪ್ಯಾಕೇಜನ್ನು ನಿಕ್ಕುಲು ಏಪ್ರಿಲ್ 24ಗೆ ಬರ್ತದೆ. ಎಂಕ್ಲೆ ಮಾತೆರೆಗ್ಲ ಮಸ್ತ್ ಮೋಕೆ ಕೊರೋಡು ನಾನೊಂಜಿ ಪಂಡಿಲಕ್ಕನೆ ಎನ್ನಲ ಒಂಜಿ ಪಾತ್ರ ಉಂಡು, ಒಂಜಿ ಬೇತೆ ಟೈಪ್ದ ಪಾತ್ರ, ಕಾಮಿಡಿ ಮಲ್ದೆ ಬೇತೆ ಜಾನರ್ಡ್ ಬರೋದಿಲ್ಲ. ನಿಖಿಲ ಸಪೋರ್ಟ್ ಎಂಕ್ ಬೋಡು ನನಲಾತಲ ಪ್ರಾಜೆಕ್ಟ್ಸ್ ಮನ್ಪೆರ ಉಂಡು. ಸೂರಜ್ ಏಪಲ ಪನ್ಪೆರೆ ಎಂಕ್ ಶೈಲಾ ದಾಯಿಗಿರಿಗೆ ಚಾನ್ಸ್ ಈರ್ ಕುಡಲ ಮಲ್ಪುಡು ಕುಡಲ ತುಯರ ಅವಕಾಶ ಕೊರಂಡ ಖಂಡಿತ ಯಾನ್ ಮಲ್ಪುವೆ ಏಪಲ ಎನ್ನ ನೇರ್ಲ ಬುರ್ದು ಕೊರ್ತುಜೇರು ಅಂಚ ನನ್ನಲ್ಲ ಬುರ್ದು ಕೊರ್ಪುಜೇರಿಂದು ಎನ್ನುವೆ ಒಂಜಿ ಸಪೋರ್ಟ್ ಮಲ್ಪೊಡು ಮಾತೆರ್ಲ ಬದದು ಥಿಯೇಟರ್ಸ್ಡ್ ಈ ಫಿಲ್ಮ್ ಅಂತೂದು ಎಂಕ್ಲೆ ಸಪೋರ್ಟ್ ಮಲ್ಪೊಡು ಯಾನ್ ಕೇನೊಂದು ಎಡ್ಡೆ ಮಲ್ಪೊಡು ಸ್ಟಾರ್ಟ್ ಮಲ್ಪೊಡೆ ಎಸ್ ಕಟ್ ಎಂಜದ್ದೆ ಇಜ್ಜಿ ಎತ್ತಿದೆ ಪಂಪನ ಮಾತು ಆರು ಪಂಡು ದಾದ ಒರಿದ್ದೀನಿ ಏನಿತ್ತು ಯೋಚನೆ ಮಲ್ತಂದ್ರೆ ದಾದ ಆ್ಯಡ್ ಮಲ್ಪೊಡು ಪಂಡ್. ಬಟ್ ಹೆಂಗೊಂದು ಒಂದು ಇಟ್ ವಾಸ್ ರಿಯಲಿ ಗುಡ್ ಎಕ್ಸ್ಪೀರಿಯನ್ಸ್. ಮಸ್ತ್ ಎಡ್ಡೆ ಒಂದು ಎಕ್ಸ್ಪೀರಿಯನ್ಸ್ ಇತ್ತಿಂದು ಶೂಟ್ ಅವಡು ಶೂಟ್ ದುಮ್ಮ ಅವಡು ಶೂಟ್ ಆಯ್ಬೊಕ್ಕ ಅವಡು ಪಂಡ ಅಕ್ಲಿಡ ಈ ಒಂಜಿ ಟೀಮ್ ಉಂಟು ದಾದಾನ ಒಂಜಿ ಹೊಸದು ಮಲ್ಪುಡು ಪನ್ಪಿನ ಒಂಜಿ ಆಸೆ ಇತ್ತುಂಡು ಬಡಾವ್ ಇತ್ತುಂಡು. ಈ ಬಡವು ಕರೆಕ್ಟ್ ಅವಡು ಜಿಂಜುಡು ಬಂಜಿ ಜಿಂಜುಡು ಪಂಡ ನಮ್ಮ ತುಳುದ ಪ್ರೇಕ್ಷಕರು ನಿಕ್ಲು ಬರೋಡು ಲೈಕ್ ನಮ್ಮ ಯಾಪಲ ಪಂಡೊಂದು ದಾದಾನ ಒಂಜಿ ಡಿಫ್ರೆಂಟ್ ಮೂವಿ ಬೋಡು ಇತ್ತೆ ಸಾಲ ಅದೊಂಜಿ ಆಲ್ಮೋಸ್ಟ್ ಕಾಮಿಡಿದ ಮಿತ್ತೆ ಪೋಂದಿಜ್ಜಿ ಬಟ್ ಡಿಫ್ರೆಂಟ್ ಅದೊಂಜಿ ಮೂವೀಸ್ ಬರೋದುಂಡು. ಇನ್ ಶಾರ್ಟ್ ಪಂಡ್ರೆ ಪಂಡ ಈ ಮೂವಿಡ್ಲ ಮಾತಾ ಒಂದು ಆಪ್ಷನ್ಸ್ ಲೈಕ್ ಮೆನು ಕಾರ್ಡು ಮಾತಲ್ಲ ಉಂಟು ಲೈಕ್ ಕಾಮಿಡಿ ಉಂಟು, ಆ್ಯಕ್ಷನ್ ಉಂಟು, ಎಡೆ ಸಾಂಗ್ಸ್ ಉಂಟು. ನಿಕ್ಲಿಗೆ ಫೇವ್ರೇಟ್ ಅದು ನಮ್ಮ ತುಳುನಾಡ
ಲೆಜೆಂಡ್ ಆ್ಯಕ್ಟರ್ ನಾಕ್ಲಿಲ್ಲ ಎಸ್ ಅಂಚನೆ ಎಡ್ಡೆ ಮ್ಯೂಸಿಕ್ ಉಂಡು ಎಡ್ಡೆ ಬಿ ಜಿ ಎಮ್ ಉಂಡು ಕ್ಯಾಮ್ರಾ ವರ್ಕ್ ಅದು ಪೋಡು ಪ್ರತಿಯೊಂಜಿಲ ಎಡ್ಡೆಡ್ ಮೂಡು ಬೈದುಂಡು ಸೊ ಈತ ಒಂಜಿ ಬಂಗಡು ಈ ಒಂಜಿ ದಾದ ಎಡಿಯಾತಿನ ಫುಡ್ ಉಂಡು ಮೀಲ್ಸ್ ಫುಲ್ ಮೀಲ್ಸ್ ಉಂಡು ಅವು ನಿಕ್ಲಿ ಬರ್ತದು ಅವೇನು ತೋಟು ಜಂಡ ಅವು ಮಸ್ತ್ ಬಂಗ ಹಾಕೊಂಡು ಆಮೇಲೆ ಯೂಸೇ ಬುಜಿ ಬಟ್ ಅವೇ ಪ್ರತಿ ಮೂವಿಗಳ ಅವೇ ಪನ್ಪಿನಿ ಇದು ಒಂದು ನಮ್ಮ ಖಾಲಿ ದೇವದಾಸ್ನಲ್ಲಿ ಒಂಜೆ ತೂಲೆ ಪಂದ್ ಪಣೊಂದುಜಿ ಬಟ್ ತುಳು ಮೂವಿ ಮಲ್ದ ಒಂಜಿ ಕಿನ್ನೆ ಇಂಡಸ್ಟ್ರಿ ಸ್ಮಾಲ್ ಇಂಡಸ್ಟ್ರಿ ಮಸ್ತ್ ಮೋಕೆಡು ಮಸ್ತ್ ಆಸೆರ್ ಮಲ್ದಿರು ಸೊ ಯಾನ್ಲ ಮಸ್ತ್ ಮೋಕೆಡು ಎನ್ನ ಕ್ಯಾರೆಕ್ಟರ್ ಅದೊಂದು ಎಡೆಡ್ ಮೂಡ್ ಬೈದೆ ನಾನು ಎಂಕು ಕೆಲವೊಂಜಿ ಸೀರೀಸ್ ಸೂರೆ ಚಾನ್ಸ್ ಸಿಕ್ಕೊಂಡು ಇದು ಆಲ್ರೆಡಿ ಏಪ್ರಿಲ್ 24 ರಿಲೀಸ್ ಆವೊಂದುಂಡು ನಿಕ್ಲಿ ಬತ್ತೆ ತೂಲೆ ಒಂದೇ ತಂಡಡ್ದು ನನಾತು ಎಡ್ಡೆ ಮೂವಿ ಹೊಸ ಆರ್ಟಿಸ್ಟು ನನಾತು ಬೆಟರ್ ಕೊಲಾಬ್ರೇಷನ್ಸ್ ಒಟ್ಟಿಗೂ ಫ್ಯೂಚರ್ ಬರ್ಪುನಂತೂ 100% ಗ್ಯಾರಂಟಿ ಸೊ ಈ ಒಂಜಿ ತಂಡಗೂ ನಿಕ್ಲ ಸಪೋರ್ಟ್ ಆ್ಯಂಡ್ ಆಶೀರ್ವಾದ ಬೋಡು ಸೊ ಮರೆ ಪೊಡ್ಚಿ ಏಪ್ರಿಲ್ 24 ಬರೋದುಂಡು ನಮ್ಮ ಮಾತುಲ್ಲ ನನಾತು ಮಸ್ತ್ ಆರ್ಟಿಸ್ಟ್ ಪೆಟ್ರೋಲೇರು ಎನ್ನ ಪ್ರಕಾರ ಒಂದು ನಮ್ಮ ಲಾಸ್ಟ್ ಕ್ವಶನ್ ಉಪ್ಪುಡು ಟೈಮ್ ಆಂಡೆ ಎಸ್ ರಪ್ಪ ಅಂಡ್ ದಯಪಂಡ ಈ 30 ನಿಮಿಷ 20 ನಿಮಿಷ ಆರು ಪಾತೆ ಉಂಡು ಯಾನ್ ಶಾರ್ಟ್ ಅಂಡ್ ಸ್ವೀಟ್ ಅದು ಪಾತಿರ್ದೆ ನಾನು ಕಟ್ ಮಲ್ಪುರಿ ಚಾನ್ಸ್ ಬಂಗ ಉಂಡು ಐಕೇನು ಪಾತಿರ್ದಿಜಿ ಎಂಚ ಪಡ್ತೀರಿ ಕಟ್ ಮಲ್ಪುಲಿ ಯಾನ್ ಮಸ್ತ್ ಖುಷಿಟ್ ಐ ಆಮ್ ಶೀಟ್ ಲೈಕ್ ದಟ್ ದಯಪಂಡ ಆನ್ಲ ಮಸ್ತ್ ಪಂದ್ರಿಗಿತ್ತು ಬಟ್ ಪಂದ್ರಿ ಪಂಡ ಟೈಮ್ ಜಾಸ್ತಿ ಬಟ್ ಸ್ಟಿಲ್ ಏಪ್ರಿಲ್ 24 ದೇವದಾಸ್ನಾಗೆಲ್ಲ ಬರೋದುಂಡು ನಿಕ್ಲ ಫ್ಯಾಮಿಲಿ ಸಮೇತ ಬಲೆ ಮತ್ತೆ ತೂಲೆ ಅಗೇನ್ ಒನ್ ಮೋರ್ ರಿಕ್ವೆಸ್ಟ್ ಸಮ್ ಮೂವಿ ರಿಲೀಸ್ ಆದು ಒಂಜಿ ವಾರ ಆದು ಬರ್ತಿನ ರಿವ್ಯೂ ತೂದು ನನ್ನೂರಿಗೆ ಪಂದು ಕೇಂದು ಬರ್ಪೆ ಪಂದು ವೆಯ್ಟ್ ಮಲ್ಪೊಡ್ಸಿ ಸೊ ನಮ್ಮ ತುಳು ಇಂಡಸ್ಟ್ರಿ ತುಳು ಮೂವೀಸಿಗೂ ಬತ್ತಿನ ಒಂಜಿ ಫಸ್ಟ್ ವೀಕ್ದ ಉಲಾಯ್ ಏತನ 8 ಜನ ಬತ್ತೂಲೆ ಎಂಕೊಂತು ಮಸ್ತ್ ಖುಷಿ ಆಗ್ತದೆ ಐ ಹೋಪ್ ನಿಕ್ಲಿಗೆಲ್ಲ ಮಸ್ತ್ ಖುಷಿ ಆಪುಂಡು ಬಂದು ದಯದಿದ್ದು ಫಸ್ಟ್ ವೀಕ್ ಕಡೆ ಏಪ್ರಿಲ್ 24 ಫಸ್ಟ್ ವೀಕ್ ಉಲೇ ಬಲೆ ಒಂದು ಮೂವಿನ ತೂಲೆ ಎಂಕ್ಲೆ ಸಪೋರ್ಟ್ ಮಾಡ್ಲೆ ನಮ್ಮ ದೇವದಾಸ್ನಲ್ಲಿ ಬಾರಿ ಖುಷಿ ಅಂಡ್ 2 ಜನ ಬರ್ತಾರೆ ಪಾತಿರಿಯರು 2 ಜನಕ್ಕೆ ಲೆಡ್ಡೆ ಆವಡು ದೇವದಾಸ್ನ ಲೀಲಾ ಸಿನಿಮಾ ಹಿಟ್ ಆವಡು ಫೈನಲ್ ಸತ್ಯ ಈತ್ ಬೋರ್ಡ್ ಆರ್ ತಪ್ಪುಜೇರು ಅರೆಗಿತ್ತೆ ರೀಸೆಂಟ್ಲಿ ಸಿಲ್ವರ್ ಬಟನ್ ಬೈತನ್ ಸೊ ಕಂಗ್ರಾಚುಲೇಷನ್ ಥ್ಯಾಂಕ್ ಯು ಸೂರಜ್ ಎರೆಗೆ ಯೂಟ್ಯೂಬ್ ಗೋಲ್ಡ್ ಡೈಮಂಡ್ ಅವಾರ್ಡ್ ಯಾನರೇನ್ ಸೂರಜ್ ಎರೆಂದೆ ಲೆಪ್ಪುನು ಬಾರಿ ಒಂಜಿ ಮೋಕೆಡ್ ಸೊ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ಕವರಿಂಗ್ ಅಸ್ ಆ್ಯಂಡ್ ಅನೂಪ್ ಸರ್ನೊಟ್ಟಿಗೆ ನಾನು ಫಸ್ಟ್ ಟೈಮ್ ಪ್ರಾಬಬ್ಲಿ ಇಂಕ್ಲೊಂಜಿ ಪಾಡ್ಕಾಸ್ಟ್ ಕುಲ್ಲುನು ಇಟ್ ವಾಸ್ ಗ್ರೇಟ್ ಥ್ಯಾಂಕ್ ಯು ಸೋ ಮಚ್ ಮೂವಿಡ್ ಫಸ್ಟ್ ಟೈಮ್ ಮತ್ತೊಂಜಿ ಬೇತೆಡ್ಲೆತ್ತೆ ನನ್ನ ನೆಕ್ಸ್ಟ್ ದ ಫ್ಯೂಚರ್ ಇಸ್ ಬ್ರೈಟ್ ಅಂಚ ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತಾಡಲ್ಲ ಎಂಕ್ಲೆ ಸಪೋರ್ಟ್ ನಿಕ್ಲ ಬೋರ್ಡು ಥ್ಯಾಂಕ್ ಯು